ಆತ್ಮೀಯ ಸ್ಪಂದನ ವಾಹಿನಿ ವೀಕ್ಷಕರಿಗೆ ನಮಸ್ಕಾರ. ಇದು ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆ. ಇದುವರೆಗೆ ಬಹುತೇಕ ಎಲ್ಲ ಕಲಾವಿದ ಎಪಿಸೋಡ್ಗಳಲ್ಲಿ ನೀವು ಒಬ್ಬರನ್ನ ನೋಡಿರ್ತೀರಿ. ಆದರೆ ಇವತ್ತು ಅದ್ಭುತವಾದಂತಹ ಜೋಡಿ ಇದ್ದಾರೆ. ಇವರು ಅಣ್ಣ ಮತ್ತು ತಂಗಿ. ಈಗಾಗಲೇ ನೀವೆಲ್ಲ ಇನ್ಸ್ಟಾಗ್ರಾಮ್ ಇರ್ಬೋದು, ಫೇಸ್ಬುಕ್ ಇರ್ಬೋದು, ಸಾಕಷ್ಟು ಸಾಮಾಜಿಕ ಜಾಲತಾಣಗಳಲ್ಲಿ ಜಾನಪದ ನೃತ್ಯಕ್ಕೆ, ಜಾನಪದ ಹಾಡಿಗೆ ಅದ್ಭುತವಾದಂತಹ ಮೆರುಗನ್ನು ಕೊಟ್ಟವರು ಈ ಜೋಡಿ. ಹಾಗಿದ್ರೆ ಈ ದಿನ ಕಲಾವಿದ ಕಾರ್ಯಕ್ರಮಕ್ಕೆ ಅವರನ್ನು ಆತ್ಮೀಯವಾಗಿ ಸ್ವಾಗತಿಸಿದ್ದೇನೆ. ಮಂಗಳೂರಿನ ಬಳ್ಳಾಲ್ ಬಾಗ್ನ ವಿಕಾಸ್ ಮತ್ತು ವಿನೀತಾ ಅವರನ್ನ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತೇನೆ. ವೀಕ್ಷಕರೇ, ಸಾಮಾಜಿಕ ಜಾಲತಾಣಗಳಲ್ಲಿ ರೀಲ್ಸ್ ಅನ್ನೋದು ಒಂದು ಟ್ರೆಂಡ್. ಅದು ಬೇರೆ ಬೇರೆ ನಮ್ಮನೆ ರೀಲ್ಸ್ಗಳನ್ನು ನಾವು ನೋಡಿರ್ತೀವಿ. ಹಾಡುಗಳಿರ್ಬೋದು, ಡೈಲಾಗ್ಗಳಿರ್ಬೋದು, ಮತ್ತು ಕೆಲವರ ವಿಚಿತ್ರ ಬಾಡಿ ಲ್ಯಾಂಗ್ವೇಜ್ಗಳಿರ್ಬೋದು. ಅದಕ್ಕೆ ಮ್ಯೂಸಿಕನ್ನು, ಫ್ಯೂಷನನ್ನು ಕಂಪೋಸ್ ಮಾಡೋದ್ರ ಮೂಲಕವಾಗಿ ಒಂದಷ್ಟು ಜನಪ್ರಿಯತೆಯನ್ನು ಗಳಿಸ್ಕೊಂಡವರು, ಅವರ ಏನು ಫ್ಯಾನ್ ಪೇಜನ್ನು ಕ್ರಿಯೇಟ್ ಮಾಡ್ಕೊಂಡಿರುವಂಥವರು. ಇದನ್ನು ಬಹಳಷ್ಟು ನಾವು ನೋಡಿರ್ತೀವಿ. ಆದರೆ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ಮಂಗಳೂರಿನ ಬಳ್ಳಾಲ್ ಬಾಗ್ನಲ್ಲಿ ಈ ಅಣ್ಣ ತಂಗಿ ತಮ್ಮದೇ ಆದಂತಹ ವಿಶಿಷ್ಟ ಪೇಜನ್ನು ಹೊಂದಿದ್ದಾರೆ. ಜೊತೆಗೆ ಇವರಿಂದ ಪಾಪ್ಯುಲರ್ ಆಗಿದ್ದು ನಮ್ಮ ಕೆಲವು ತುಳು ಸಾಂಗ್ಗಳು. ಈ ಮೂಲಕವಾಗಿ ವಿಕಾಸ್ ಮತ್ತು ವಿನೀತಾ ಇಬ್ಬರು ಕೂಡ ನಮ್ಮ ತುಳುನಾಡಿನ ಜನಪದೀಯ ಸಂಸ್ಕೃತಿಗೆ ಮತ್ತೊಂದಷ್ಟು ಮೆರುಗನ್ನು ನೀಡಿದ್ದಾರೆ. ಅವರನ್ನ ಮತ್ತೊಮ್ಮೆ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕ ಸ್ವಾಗತಿಸಿದ್ದೇನೆ. ವಿಕಾಸ್ ಅವರೇ, ಈಗೇನಂದ್ರೆ ಬಳ್ಳಾಲ್ ಬಾಗಲ್ಲಿ ಇದ್ದೆ, ಇದನ್ನು ಹೇಗೆ ಸ್ಟಾರ್ಟ್ ಮಾಡಿದ್ರಿ ನಿಮ್ಮ ಈ ಟ್ರೆಂಡ್ ರೀಲ್ಸ್ ಎಲ್ಲ? ಆ್ಯಕ್ಚುಲಿ ಸ್ಟಾರ್ಟ್ ಮಾಡಿದ್ದು ನಾವು ಟಿಕ್ಟಾಕ್ ಇರಬೇಕಾದ್ರೆ, ಆಮೇಲೆ ಬ್ಯಾನ್ ಆಯ್ತಲ್ಲ ಸಡನ್ ಆಗಿ. ಸೊ ನಾವು ಕನ್ನಡ ಹಿಂದಿ ಎಲ್ಲ ಮಾಡ್ತಾ ಇದ್ವಿ. ಬಟ್ ಒಂದು ದಿವಸ ಏನಾಯಿತು, ನಾನು ಹೇಳಿದೆ ಇವಳ ಹತ್ರ, ಕನ್ನಡ ಹಿಂದಿ ಯಾವತ್ತೂ ಮಾಮೂಲಾಗಿರುತ್ತೆ, ತುಳು ಮಾಡೋಣ, ಯಾಕೆ ಮಾಡಬಾರ್ದು, ತುಳು ಸಾಂಗು ಕನ್ನಡ ಹಿಂದಿ ಸರನೆ ಪ್ರಚಾರ ಆಗಲಿ, ಯಾಕೆ ಆಗಬಾರ್ದು ಅಂತ. ಅದಕ್ಕೆ ಸ್ಟಾರ್ಟಿಂಗ್ ಮಾಡಿದ್ದು ನಾವು ಮೂಜಿ ಮೋನೆ ಅನ್ನೋ ತುಳು ಸಾಂಗ್ನ. ಅದು ವೈರಲ್ ಆಯಿತು ಆ್ಯಕ್ಚುಲಿ. ಅದಾದಮೇಲೆ ತುಂಬ ಮಾಡಿದ್ವಿ. ಡಿಂಗ್ರಿ ಮಾಮ ಆಗಿರ್ಬೋದು, ಅಥವಾ ಕಡಲಮಗೆ, ಆ ಥರ ಇನ್ನೂ ತುಂಬ ರೀಲ್ಸ್ ಮಾಡಿದ್ದೀವಿ. ನನಗೊಂದು ಕಡಲಮಗೆ ಅಂತೂ ಪಕ್ಕ ತುಂಬ ಖುಷಿಯಾಗಿದೆ. ಯಾಕಂದ್ರೆ ನಾನು ತುಂಬ ಸಲ ನೋಡಿದ್ದೇನೆ ಕಡಲಮಗೆನ. ಯಾಕಂದ್ರೆ ಅದರ ಲಿರಿಕ್ಸ್ ಕೂಡ ಅದ್ಭುತ ಇದೆ, ಮಾತಾಡ್ಲಿಕ್ಕಿಲ್ಲ ಅಂತ ಲಿರಿಕ್ಸ್ ಇದೆ. ಸೊ ಮತ್ತೊಂದು ಪಾಪ್ಯುಲರ್ ಸಾಂಗ್ ಅದು ಕಡಲಮಗೆ. ಹೌದು, ಅದೇ ಅಲ್ಲ, ಪಡ್ಡಾಯಿ ಮೂಡಾಯಿ ಬಾನಾಡು ಅಲ್ಲಲ್ಲ, ಇನ್ನೊಂದು ಅದು ಎಂತ ಬಂಗುಡೆ ಬೂತಾಯಿ ಮಾಂಜಿ, ಅದು ಅದೇ ಅದರದ್ದೇ. ಮತ್ತೆ ಹೇಳಿ ವಿನೀತಾ, ಹೇಗೆ ಅನಿಸ್ತಾ ಇದೆ ಬಂದ್ಮೇಲೆ? ಖುಷಿ ಆಗ್ತಾ ಉಂಟು. ಫಸ್ಟ್ ಟೈಮ್ ಅಲ್ಲಿ ಇದೆಲ್ಲ. ಓಕೆ, ಇದು ಫಸ್ಟ್ ಟೈಮ್ ನೀವು ಇಂಟರ್ವ್ಯೂ ಮಾಡ್ತಾ ಇದ್ದೀರಿ? ಹೌದು. ಓಕೆ, ಸೊ ವಿ ಆರ್ ಸೋ ಹ್ಯಾಪಿ. ಹೌದು, ನಾವು ಹ್ಯಾಪಿ. ಒಂದು ತುಳು ಸಾಂಗ್ ಇಂದ ಇಲ್ಲಿ ತನಕ ಬರ್ತೀವಿ ಅಂದ್ರೆ ಅನ್ಕೊಂಡಿರ್ಲಿಲ್ಲ. ಓಕೆ, ಹೇಗಿದೆ ಫ್ಯಾಮಿಲಿ ಬ್ಯಾಕ್ ಗ್ರೌಂಡ್ ವಿನೀತಾ? ಚಂದ ಉಂಟು. ಮನೆಯಲ್ಲೆಲ್ಲ ಯಾರೆಲ್ಲ ಇದ್ದಾರೆ? ಮನೆಯಲ್ಲಿ ಅಪ್ಪ ಅಮ್ಮ ಇಬ್ರು ಅಣ್ಣ ಇದ್ದಾರೆ. ದೊಡ್ಡವನಿವನು, ಇನ್ನೊಬ್ಬ ಮನೆಯಲ್ಲಿ ಇದ್ದಾನೆ. ಓಕೆ, ಏನ್ ಮಾಡ್ತಾ ಮತ್ತೆ ಚಿಕ್ಕಮ್ಮ ಇದ್ದಾರೆ. ಓಕೆ, ವೆರಿ ಗುಡ್. ಏನ್ ಮಾಡ್ತಾ ಇದ್ರಲ್ಲ? ಚಿಕ್ಕಮ್ಮ ಈಗ ಲಾ ಕಲಿತು ಕೆಲ್ಸಕ್ಕೆ ಹೋಗ್ತಿದ್ದಾರೆ. ಓಕೆ, ವೆರಿ ಗುಡ್. ಮತ್ತೆ ಅಣ್ಣ ಕೆಲ್ಸಕ್ಕೆ ಹೋಗ್ತಿದ್ದಾನೆ. ಓಕೆ, ಅಮ್ಮ ಕೂಡ ಕೆಲ್ಸಕ್ಕೆ ಹೋಗ್ತಿದ್ದಾರೆ, ಅಪ್ಪ ಕೆಲಸ. ಓಕೆ, ವೆರಿ ಗುಡ್. ನೀವು ಈಗ ಏನ್ ಮಾಡ್ತಿದ್ರಿ ಸದ್ಯಕ್ಕೆ? ನಾನು ಸದ್ಯಕ್ಕೆ ಮನೆಯಲ್ಲಿದ್ದೇನೆ. ಓಕೆ, ಎಜುಕೇಶನ್ ಬಗ್ಗೆ? ಉಂಟು, ಡಿಗ್ರಿ ಅಡ್ಮಿಷನ್ ಇನ್ನು ಆಗ್ಬೇಕು. ಈಗ PUC ಮುಗ್ದಿದೆ. ಆದ್ರೆ ನೀವು ಡ್ಯಾನ್ಸ್ ಅಲ್ಲೆಲ್ಲ ನೋಡಿದ್ರೆ ನೀವು PUC ತರ ಕಾಣಿಸೋದಿಲ್ಲ. ಯಾಕಂದ್ರೆ ನಿಮ್ದು ಕಾಸ್ಟ್ಯೂಮ್ಗಳಿರ್ಬೋದು, ಪಕ್ಕ ನಮ್ದು ಟ್ರೆಡಿಷನಲ್ ಸ್ಟೈಲ್ ಅಲ್ಲಿ, ಒಂದು ಫೋಕ್ ಸ್ಟೈಲ್ ಅಲ್ಲಿ ಮಾಡ್ಕೊಂಡು ನೀವು ಇಬ್ರು ಕೂಡ ಅಣ್ಣ ತಂಗಿ. ವಿಕಾಸ್ ಒಂಜಂತೂ ಸತ್ಯ, ಅಂಕಿ ಈರ್ನ ಎಕ್ಸ್ಪ್ರೆಷನ್ ಗೆ ನಾನು ಫುಲ್ ಫಿದಾ. ಈಗ ರಡ್ಜನದ ಎಕ್ಸ್ಪ್ರೆಷನ್ ಭಯಂಕರ ಖುಷಿ ಆಪ್ನಿ ದಯ ಪಂಡ ಐಟ್ ಒಂಥರ ನಂಗೆ ದಾದ ಪಂಡ ಆ ಫೇಸ್ ತು ನನಗೆ ತುಳು ಜನಕ್ಲಿಂಗ್ ತೂಲೆಕನೆ ಒಂಜಿ ಸಮಸ್ಯೆ ಎಂಜಿನ ಪಂಡ ಇರ್ ಬೇತೆಕಲ್ಲು ತುಳು ಪದಕ್ಕೆ ಆಕ್ಟ್ ಅಂತೇಣ ದಾದಾಪನ ಪಂಡ ನಮ್ಮೆಟ್ ಒಂಜಿ ಉಂಡು ತುಲೆ ನಮ್ಮ ಬರ್ಪೆ ಪನ್ನದ ಬರೆನಾಗ ಬರ್ಪೆ ಕನ್ನಡ ಬರೆನ ಅಂಚನೆ ಬರ್ಪ, ಬರ್ಪೆ ಅಂದ ಬರೆನಾಗಲ ಅಂಚನೆ ಬರ್ಪ, ಆಕ್ಸೆಂಟೆಡ್ ಮಾತ್ರ ಚೇಂಜ್ ಅಂತ. ಬತ್ತೆ ಬರೆಪನ ಅಂಚನೆ ಅಂಡ್ ಬತ್ತೆ ಪನ್ಪುನೆಗಳು ಬರೆಪನ ಅಂಚನೆ ಅಂಡ್ ಮೀನಿಂಗ್ ಬೇತೆ ಬೇತೆ ಬತ್ತೆ ಪನ್ಪುನಲ್ಲ ಬತ್ತೆ ಪನ್ಪುನಲ್ಲ ರಡ್ಲೆ ವ್ಯತ್ಯಾಸ ಅಂಚನೆ ಪೋಪೆ ಪನ್ಪುನೆಗಳು ಪೋಪೆ ಪನ್ಪುನೆಗಳು ವ್ಯತ್ಯಾಸ ಬರೆಪನ ಒಂಜೇಪು ಇನ್ನು ಆಕ್ಸೆಂಟ್ ಮಲ್ಪನಾಗ ಮಾತ್ರ ಆ ಎಕ್ಸ್ಪ್ರೆಷನ್ ಮಾತ್ರ ಬಾರಿ ಇಂಪಾರ್ಟೆಂಟ್ ಅದು. ಓಕೆ, ಟಿಕ್ ಟಾಕ್ ನಿಕ್ಲು ಏತ್ ಸಮಯ ಒಂಚೂರು ನೆತ್ತ ಬಗ್ಗೆ ಪಂಡ ಹೆಚ್ಚಾದ ಮಾತೆಲ್ಲ ಟಿಕ್ ಟಾಕ್ ಆಯ್ಡ್ ರೈಸಿನೇ ಕೊರೋನಾ ಅಂದಂದ್ರೆ ನಮ್ಮ ಫಸ್ಟ್ ಐಟ್ಲ ಇನ್ ಇಂಗ್ಲೀಷ್ ಮತ್ತೊಂದು ಇತ್ತ ಐಡ್ ಸ್ಟಾರ್ಟಿಂಗ್ ಒಂಜಿ ಮೂಜಿ ಮೋನೆ ಐಟ್ಲ ಮೂಜಿ ಮೋನೆ ಸ್ಟಾರ್ಟ್ ಐಟನ್ ಒರಿಯ ಮಂಪ ಸ್ಟಾರ್ಟ್ ಮಂತೆ ಅವು ಮಸ್ತ್ ವೈರಲ್ ಆಡ್ ಐ ಬೊಕ್ಕ ತುಳು ಮೊನ್ನೊಟ್ಟಿಗೆ ಮಂಪರ ಸ್ಟಾರ್ಟ್ ಮಂತಿ ಅವು ನನ್ನ ಫಾಲೋವರ್ ಜಾಸ್ತಿ ಆಡ್ ಪನ್ನಾಗ ಬ್ಯಾನ್ ಆಡತ್ತೆ ಸಡನ್ಲಿ ಐ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಸ್ಟಾರ್ಟ್ ಆಡ್ ರೀಲ್ಸ್ ಬಂದ್ ಐ ಬೊಕ್ಕ ಕುಡದಾಯ್ ನಮ್ಮ ಮನ್ಪರ ಬಲ್ಲಿ ಪಂದ್ ಸ್ಟಾರ್ಟ್ ಮಂತೀನಿ ತುಳು ಮಸ್ತ್ ಸಾಂಗ್ಸ್ ಉಂಡತ್ತೆ ತುಂಬ ಓಲ್ಡ್ ಸಾಂಗ್ಸ್ ಉಂಡು ಇದ್ದ ಒಂದು ಮಂದಿ ಇತ್ತು ಅವು
ಹೊಸಭಾವ ಇಪ್ಪಡು ಅವು ಗೊತ್ತಿಜ್ಜಿ ಬೇರೆಗ್ಲ ಅಂಚಿನ ಸಾಂಗ್ ಮತ್ತೆ ಗೊತ್ತಾವಡು ಪಂದು ತುಳು ಸಾಂಗ್ ಟ್ರೈ ಮಾಡ್ತೀನಿ ದಾಯಗ್ ಮನ್ಪೆರ ಬಲ್ಲಿ ಫೋಕ್ ಸಾಂಗ್ ಮನ್ಪುಗ ದಾಯ ಫಿಲ್ಮ್ ಸಾಂಗ್ ದಾಯ ಟ್ರೈ ಮನ್ಪೋಡು ದುಂಬುದ ಪರತ್ಪರ ಸಾಂಗ್ ಉಂಟು ಅವ್ ಮಾತ ಮನ್ಪುಗ ತೂಕ ಪ್ರಚಾರ ಆಪುಡು ನಮ್ಮಲ್ಲ ವೈರಲ್ ಆಪ ಆಕ್ಚುಲಿ ಆ ನಿಕ್ಲೇನ್ ಲಿತ್ತಿನ ಅವೇ ರೀಸನ್ ಈಗ ಬಿಸತಿ ಬಾಬಪ್ಪು ಮಾಮಲ್ ಮತ್ತು ಸುಮಾರು ನಮ್ಮ ಬಂಗಾರ ಪಟ್ಲೇರು ಸುಮಾರು ಉಂಡು ಓ ಬಂಡ ಕಲ್ಪನಾ ರ್ಯಾಕ್ ಮಲ್ತನಪ್ಪು ನಮ್ಮ ಬೇರೆ KN ಟೇಲರ್ನ ಪಿಕ್ಚರ್ಲಪ್ಪು ಮಸ್ತ್ ಪಿಕ್ಚರ್ ಲಿತ್ತೆ ಬೇರೆ ನಮ್ಮ ಸಾಲಿಯಾನ್ ರೀತಿಯರ್ ತೀರ್ಬೋಯರಾರು ಮುಲ್ಕಿದಾರು ಅದ್ಭುತವಾದ ಕಳನಾಯಕ ಕಡೆಗೆ ನೆಟ್ ಕನ್ನಡ ಫಿಲ್ಮ್ ಇಂಡಸ್ಟ್ರಿ ಲೆಡ್ ಪುದರ್ ಮಲ್ತೇರು ಸಾಲಿಯಾನ್ ಪಂಡಿತಿತ್ತಾರು ಸೊ ಇಂಚಿನ ಕ್ಲಾಂಕ್ ಮಲ್ತಿನ ಅವೇತೋ ಫಿಲ್ಮು ನಮ್ಮೆಟ್ಟಿತ್ತಂಡು ರಾಮ ಲಕ್ಷ್ಮಣ ಅಂಚಿನ ಪೂರ ಫಿಲ್ಮ್ ಲಪ್ಪನಾಗ ಅವೇತೋ ಪದ್ಯಲ್ ನಮ್ಮ ಹಿರಿಯಕ್ಲಿಗೆಲ್ಲ ಇವ್ರು ತುಂಬ ಬನ ಅಂತೀರಿ ಬಂಡ ಟೇಪ್ ರೆಕಾರ್ಡ್ ಇಜ್ಜ ಮೈಕ ಮಾತ ಏಪಂಡ ಅಪ್ರೂಪ ಕೇನು ನಿತ್ತಿನ ಅವೇ ಎನ್ನ ಮಾಮಿನ ಮಗಲ್ ಮೀನನ ಬೊಕ ಎಲ್ಲಿ ಆತೀನಿ ನಾನು ಎಲ್ಲಿ ಬಟಾಣಿ ಗಡ್ಲಿನ ಕಿಂದಾತೀನಿ ಒಂದು ಪೂರ ಪದ್ಯಗಳು ಕೇಂದ್ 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 ಖುಷಿ ಅಂದಿದ್ರು ಬೊಕ ಬೊಕ ನಂಗೆ ಗೊತ್ತಾಂಡು ತುಳುಟು ಮಸ್ತುಂಡು ಇದೇ ಬಂಡ ಏಪ SP ಸರ್ ಮೋಕೆದ ಸಿಂಗಾರಿ ಪಂಡೇರಿ ಅವ್ ಮಾತ ಭಯಂಕರ ಪಾಪ್ಯುಲರ್ ಅಂಡ್ ಸೊ ನಂಕಲ ಒಂಜಿ ರೆಕಗ್ನೈಸ್ ಒಂಜಿ ದಾದ ಮಂಡ ತುಳುಟು ಎಡ್ಡೆ ಪದ್ಯಲು ಬಟ್ ಇಂಚಿಪದ ಪದ್ಯಲು ದಾದ ಅನ್ಬಂಡ ಇಂಚಿಪದ ಮಸ್ತ್ ಪಿಕ್ಚರ್ ಎಡ್ಡೆ ಪದ್ಯಲು ಬರ್ತಾನೆ ಅವ್ ಮಾತೆಲ್ಲ ಸೋಷಿಯಲ್ ಮೀಡಿಯಾ ಸಪೋರ್ಟ್ ಇತ್ತು ಸಪೋರ್ಟ್ ಪದ್ಯೋಗ ನಂಗೆ ಸೋಷಿಯಲ್ ಐಗೆ ಇಂಗ್ಲ ಹೊಸ ಬಾವೆ ಪನ್ಪಿನ ಓಲ್ಡ್ ಸಾಂಗ್ ಮಂತ ಆಮ್ ಪಂಡಲ್ಲ ಅವ್ ಮೆಲೋಡಿ ಆದಿಪ್ಪುಡು ಮೇ ಬಿ ಒಂದು ವೈರಲ್ ಆವಂದು ಬಟ್ ಐ ಕೊಂಚ 100K ವ್ಯೂಸ್ ಜಾಸ್ತಿ ಆಯ್ಪೋಡು 6000 ಒಂದು ಲ್ಯಾಂಡ್ ಶೇರ್ ಲ್ಯಾಂಡ್ ಖುಷಿ ಆಯ್ಕೆ ಆಮ್ ಪಂಡ ನಿಕ್ಲ ಲೈಕ್ ಕೊರ್ಪಿರ್ ಜನಕ್ಕೆ ಮೇ ಬಿ ಎಂಚ ಪಂಡ ಕೇಂದಿನ ಪದ್ಯಗ ನಲಿತ ನಮ್ಮಲ್ಲ ವಿಷಯ ಅಂದೆ ಕೇನಂದಿನ ಪದ್ಯ ಕೇನ್ನಾಗ ಅವು ಓಲ್ಡ್ ಇವ್ವ ಎಂಕ್ಲೆ ಗೊತ್ತು ಜತೆ ತುಳುತ್ತದ ನಾನು ಗೊತ್ತಿತ್ತು ನಾನು ಪನಲ್ಲಿ ಓಲ್ಡ್ ಪೋಡ್ ಒಂಚೂರು ಅಂದಾಜು ಮಲ್ಪಲ್ಲಿ ಹೊಸತ್ತು ತೂಪನಾಗ ದಬಣ ದುಂಬುದ ಒಂಜಿ ಟೋನ್ ಸ್ಟೈಲ್ ದುಂಬುದ ಒಂಜಿ ಲಿರಿಕ್ಸ್ ಅಮ್ಮದ ತೂನಾಗ ಅವರ ಅವಲ ಹೆಚ್ಚಾದ ನಮ್ಮ ತುಳು ಜನಕ್ಕೆ ಎಂಜಿನ ಅಯ್ಯೋ ಒಂದು ಹೊಸ ನಮ್ನೆ ಉಂಡತ್ತ ಕೇಳಲೇಕ ಓಕೆ ಬೇತ ಇತ್ತದ ಎಟ್ ಪ್ರೆಸೆಂಟ್ ಇಡ್ದಾದ ರೆಡಿ ಅವನು ಪ್ರೆಸೆಂಟೆಡ್ ಅವೇ ನಲ್ಲರ ಕೆಲವೊಂಜಿ ತುಳು ಸಾಂಗ್ ಒಂದು ಈತ ಫೋಕ್ ಸಾಂಗ್ ಒಂದು ರಡ್ ಮನ್ಪುಡು ಬಂದು ಬೊಕೊಂಜಿ ಹೊಸ ಸಾಂಗ್ ಎಲ್ಲ ಮನ್ಪುಡು ಬಂದು ಈತ ನಲ್ಲ ಪೋಸ್ಟ್ ಮಲ್ದಿಜ ಮಲ್ಪ ಆಯ್ನದು ಬೇಗ ಪೋಸ್ಟ್ ಓಕೆ ವಿನೀತಾ ಪಲ್ಲೆ ಒಂಜಿ ಪಂಡ ವಿಷಯ ಐತೆ ಹೆಚ್ಚಾದ ನಮ್ಮ ಒಂಜಿ ಎಂಚೋಪನ ಪಂಡ ಹೆಚ್ಚಿನ ಹಾಕ್ಲಿ ಅನ್ಪನ್ ನಮ್ಮ ಹಳ್ಳಿ ಸೈಡ್ ಹೆಚ್ಚಿನ ಹಾಕ್ಲಿ ಅವ್ನು ನಿಕ್ಲಿತ ಪೇಂಟೆಡ್ ಇಲ್ಲ ಬೇರೆ ವಿಷಯ ಅಣ್ಣ ಒಂಜಿ ಇಂಚ ನಂಗೆ ಹೆಚ್ಚಿನ ದಿಕ್ಕಡ ಅವಕಾಶನೇ ತಿಕ್ಕುಚಿ ಅವಕಾಶ ನಮ್ಮ ಒಂದು 12 ಅಲ್ಲ ದಾದ ಮರ ನೆಕ್ಸ್ಟ್ ಟೈಮ್ ತೂಕ ನನ್ನ ತೂಕ ಡ್ಯಾನ್ಸ್ ಮಲ್ಪರ ಬೊಕ್ಕ ತೂಕ ಇಂಚಿನ ಒಪ್ಪನ ಟೈಮ್ ಮಾಡು ನಂಕಲು ಒಂಜಿ ಆಸೆ ಪುಂಡು ನಮ್ಮ ಡ್ಯಾನ್ಸ್ ಮಲ್ಪೋಡು ನಮ್ಮಲ್ಲ ಒಂಜಿ ಬಾಕಿ ದಕ್ಕಲೆಕ್ಕ ಒಂಜಿ ತೋಜೋಡು ಮೊಬೈಲ್ ಬರೋಡು ನಮ್ಮ ಸೋಷಿಯಲ್ ಮೀಡಿಯಾಡ್ ಬರೋಡು ನಂಕಲು ಒಂಜಿ ಆಸೆ ಪುಂಡು ಅಂಚಿನ ಟೈಮ್ಡು ಒಂಜಿ ಅವಕಾಶ ತಿಕ್ಕಿ ಬೊಕ್ಕ ಅವಕಾಶ ತಿಕ್ಕನ ಒಂಜಿ ಖುಷಿ ಪುಂಡು ಸಡನ್ ವೈರಲ್ ಅನ್ನೋ ಭಯಂಕರ ಖುಷಿ ಆಗ್ತದೆ ಮಸ್ತ್ ಖುಷಿ ಆಪುಂಡು ಅವಳ ಅಣ್ಣನೊಟ್ಟಿಗೆನೆ ಮೆಗ್ದಿ ಅಣ್ಣ ಮೆಗ್ದಿ ಓಲ್ ಪೋಂಡಲ್ ಎತ್ತೆಂಕ್ಲೇನ್ ಗುರ್ತ ಬತ್ತು ವೇರು ಲೆತ್ತು ಪಾತೇರು ವೇರು ನಿಕ್ಲ ರೀಲ್ಸ್ ಮನ್ಪುನಕ್ಲ ತೆಂಗ್ಲ ತೂಪ ನಿಕ್ಲ ರೀಲ್ಸ್ ಏನು ಅಂಚಪುರ ಲೆತ್ತು ಪಾತೇರು ಖುಷಿ ಆಪುಂಡಕ್ಲ ಪಾತೇರು ನಗ ಪುರ ಬತ್ತದು ಎಂಚೈತನ ಎಕ್ಸ್ಪೀರಿಯನ್ಸ್ ಅದು ಎಂಕ ಹೋಗ್ಬೋದು ಇರು ಕ್ಲೀನ್ ಪಲ್ಲೆ ಇರು ಪಾತ್ರ ಕರೆಕ್ಟ್ ಪಲ್ಲೆ ಎಂಚೈತನ ಆ ಪಂಡ ಸುರುಕೊರ ಬೋಡಿಗೆ ಇಪ್ಪುಂಡು ಅಂತೆ ಮಸ್ತ್ ಟೇಕ್ ಅದು ಉಪ್ಪುಂಡು ಒಂಜು ಟೇಕ್ ಮಸ್ತ್ ಒಂದು ಟೇಕ್ ಲಾಗಿ ಬಕ ನೆರ್ಪುನೆ ಎಂಕ್ ಆಯ್ ನೆರ್ಪುನೆ ಸರಿ ಆ ನೆರಡಕ್ಕೆ ಎಂದು ಬಕ್ಕ ಸರಿ ಮನ್ಪುಂಡು ಫಸ್ಟ್ ಗಾಯ ತತ್ತೊಂದು ಇಪ್ಪೆ ಅಪನಿಗೆ ಅಂದಾಲ ಪನ್ಪುಜಿ ತತ್ತೆ ಅವ್ ಬಕ ಅಂದ್ ಆಯ್ತ ತತ್ತ ಲಾಸ್ಟ್ ಗಾಯನ್ ತೂತು ಧ್ಯಾನೆ ತಪ್ಪುನು ಎಂಕ್ ಸರಿ ನೆರಡೆ ಬಕ ಬಕ ಸಮ ಆನ್ ದಿ ಸ್ಪಾಟ್ ಸ್ಟೆಪ್ ಅಪ್ಪಗನೆ ಬಾರ್ದ ಅಪ್ಪಗನೆ ರೀಡ್ಸ್ ಅಂಚ ಒಂಚೂರು ಅನುಭವ ಅಂದ್ ಅಪ್ಪಗಪ್ಪಗನೆ ಮನ್ಪುನು ಕೆಲವು ಅರ್ಜೆಂಟ್ ಉಪ್ಪನ ಬಕ ಅಂಚನೆ ಆಪುಂಡು ಪಾಡ್ನ ಸ್ಟೆಪ್ ಆಪುಂಡು ಬಕ ಪಂಡ ಪದ್ಯ ಒಂಜಿ ಎಟ್ಟೆಗೆ ಏನೊಂದು ಉಪ್ಪನಾಗ ಸ್ಟೆಪ್ ಒಂಜಿ ಬಟ್ ಎಂಕ್ಲ ಖುಷಿ ಒಂಜಿ ಎಂಜಿನ ಪಂಡ ನಿಕ್ಲು ಪರ್ಟಿಕ್ಯುಲರ್ ಅದ ಹೆಂಗೆ ಓಲ್ಡ್ ಸಾಂಗ್ಸ್ ನಿಕ್ಲು ಸೆಲೆಕ್ಟ್ ಮಾಡ್ತಾ ತುಳುತ್ತ ಅವು ಮಸ್ತ್ ಇಷ್ಟ ಆತೀನಿ ಆಕ್ಚುಯಲ್ ಇರ್ ಪಂಡರತ್ತೆ ಆ ಒಂಜಿ ಭಾವನ ಪದ್ಯಪ್ಪು ಬೊಕ್ಕ ಒಂಜಿ ಎಂಜಿನ ಪಂಡ ನಿಕ್ಲ ಲುಕ್ಕಿಂಗ್ ಸ್ಟೈಲ್ ಹೆಂಗೆ ಭಯಂಕರ ಖುಷಿ ಆಪುಂಡು ಹೆಂಗೆ ದಯಪಂಡ ನಿಕ್ಲು ತೂಪಿನವ ದಯಪಂಡ ಈ ಪೋರ್ಷನ್ ಅಲ್ಪಡ್ದೆ ಮಾತ್ರ ನಿಕ್ಲು ಕಾರು ಅಂತ ಒಂದು ಪೋಪಾರಿ ನಿಕ್ಲಿ ನಾನು ಪರ್ಟಿಕ್ಯುಲರ್ ಅಬ್ಸರ್ವ್ ಮಾಡ್ತೀನಿ ನಿಕ್ಲ ಎಂಜಿನ ಪಂಡ ಅಂಚೆ ಪುಣ ಅಯ್ಯ ಎಂಚೈತನ ಪಂಡ ಒಂಜಿ 2 ಸರ್ತಿ ಅಚಾನಕ್ ಅದೇ ನಿಕ್ಲನ ರೀಲ್ಸ್ ತೂಯಿನ ಅಚಾನಕ್ ಪಂಡ ಎಂಕ್ಲು ಇನ್ಸ್ಟಾಗ್ರಾಮ್ ಒಂಚೂರು ಯೂಸ್ ಮಾಡ್ಕೊಂಡು ಕಮ್ಮಿ ಅಚಾನಕ್ ಅದು ಪೋನಾಗ ಕರೆಕ್ಟ್ ಒಂಜಿ ತುಳುವಾದಿಗೆ ನೊಂದುಂಡತ ಏರಿಯರ್ ದಾದ ಕಾಂಟ್ಯಾಕ್ಟ್ ಮಲ್ಪನ ಇಂಚಾನ ಹೆಂಗೆ ಪಂಡ ಹಿಂಗೆ ಒಲ್ಪದಾರ ಇಂಚಿನ ಗೊತ್ತು ಐಡ್ರಲ್ಲಿ ಒಂಜಿ ಕೂಡ ಸಮಸ್ಯೆ ಪಂಡ ನಿಕ್ಲು ತುಳುತಾಗ್ಲ ಅಂದತ್ತ ಒಂಜಿ ಕನ್ಫರ್ಮ್ ಬೊಕ್ಕ ಒಂಜಿ ಇಂಚಿನ ಪಂಡ ಒಂಚೂರು ಎಂಕ್ ನಿಕಲ್ ತಮಿಳ್ ಸೈಡ್ ಮಾತ ತೂಜಾರ ಸುರಾಣಿ ಎಂಕ್ ಕೆಲವು ತಮಿಳ್ ಪದ್ಯ ಮತ್ತೆ ಆಕ್ಟಿಂಗ್ ಮಲ್ಪನ ಅಂಚೋರ ಲಿಪ್ಸಿಂಗ್ ಕೋಲ ಮಲ್ದೇರ ಅಂದ್ ಡಬ್ಬಿಂಗ್ ಮಲ್ದೇರದಲ್ಲ ಅಂಚ ಒಂಜಿ ಅಂಚಿನ ಫೀಲ್ ಅಂಡ್
ಬೊಕ್ಕ ಹಂಡ ಇಟ್ಟು ತೂನಾಗ ಮಸ್ತ್ ನಿಖಲ್ನ ಬೊಕ ಬೊಕ ತುಳು ಪದ್ಯಲ್ಲ ತೂನ ಇಜ್ಜಿ ಪಕ್ಕ ಅಂದು ಮುಲ್ಪದಾಕ್ಲೆ ಮುಗ್ಲ ನೆಟಿವಿಟಿ ತೂನ ಗೊತ್ತಾಗ್ಬೋದು ಮಕ್ಕಳಿಗೆ. ಸೊ ಆ ಪಕ್ಕ ನಂಜನ ಒಂಜಿ ಈ ತೊಂಡೆಡ್ಡೆ ನಿಖಲ್ನ ಪ್ರಯತ್ನಗ್ ಎಂಕ್ಲ ವೀಕ್ಷಕರೇ ನನ್ನೊಂಜಾತ ನಿಖಲ ಪರಿಚಯ ಮಂತ ಕೊರ್ಕ ಪನ್ಪುನ ಒಂಜಿ ಉದ್ದೇಶ. ಓಕೆ ಪನ್ಲೆ ನಿಖಲ ಬಗ್ಗೆ ಪನ್ಲೆ ಅಂತ ಎಂಚ ಸ್ಟಾರ್ಟ್ ಆಂಡ್ ಓಲ್ ಪೈತೆ ಈ ಎಜುಕೇಶನ್ ದಾತ್ ಮಲ್ತಾರೆ ಓಲ್ ಮಲ್ತಾರೆ ಎಜುಕೇಶನ್ ನಾನು PU ಮಂತಿನಿ ಪ್ರೆಸೆಂಟೆಡ್ ಒಂಜಿ ಕ್ಲಾಸ್ PU ಮುಟ ಅತ್ ನಾರ್ಮಲ್ ಡೇ ಕಾಲೇಜ್ PU ಮಂತಿನಿ ಪ್ರೆಸೆಂಟೆಡ್ ಆಯ್ಬೊಕ್ಕ ಡಿಗ್ರಿಗೆ ಗೋಕರ್ಣೇಶ್ವರ ಕಾಲೇಜ್ ಇದೆ ಕೈತಡಾಂಡ್ ಕೈತಲ್ಲ ಆಪ್ನದು ಪೂರಲ್ಲ ಆಯ್ಬೊಕ್ಕ ಅಲ್ತಿರ್ದು ನೆಕ್ಸ್ಟ್ ಕಲ್ಪುಗಾಪ ಅಂದಾಂಡ್ ಸೊ ಅಂಚ ITI ಸೇರಿ ITI ಮಂತ ಇತ್ತೆ ಸದ್ಯಗ್ ಒಂಜಿ ಅಂದ್ KPT ITI ಇತ್ತೆ ಸದ್ಯಗ್ ಒಂಜಿ ಅರ್ಜೆಂಟ್ ಬೇಲೆ ಡಿಪ್ನ ಹತ್ರ ಒಂಜಿ ಕೇಕ್ ಶಾಪ್ ವರ್ಕ್ ಮಾಡ್ತಂದಿರ್ಲೆ. ಓಕೆ ವೆರಿ ಗುಡ್. ಒಂಜಿ ವರ್ಕ್ ಅಂತ ಬೋರ್ಡ್ ಅಂದ್ ವರ್ಕ್ ಅಂತ ಬೋರ್ಡ್ ವೃತ್ತಿ ಪ್ರವೃತ್ತಿ ರಡ್ಲ ಉಂಟು ರಡ್ಲ ಬೋರ್ಡ್ ಫ್ರೀ ಪ್ರಗುದೇನ್ ಮನ್ಪಿನಿ ಬಕ ಬೇಲೆ ಪೋಪಿ ಅವೇ ದಯಮಾಡಿ ನಿಕ್ ಮಸ್ತ್ ಬರ್ತದ ಆಗು ಜಿತೆ ನಿಕ್ಲ ಎಕ್ಸ್ಪೀರಿಯನ್ಸ್ ಆಯ್ನ ಹೇಳ್ದ ಅಂದ್ ಅಣ್ಣ ಒಂಜಿ ನಿಕ್ಲೆ ನೆತ್ತ ನೆಮ್ಮದಿ ಎಂಚೋನ್ ಪಣ್ಣ ಈ ರೀಲ್ಸ್ ಆಯ್ಬೊಕ ಅಬ್ಬ ಯಾನೊಂಜಿಂದ ಮಲ್ತಿನ ಸಾರ್ಥಕ ಅಂಚ ರೀಲ್ಸ್ ಮಾನ್ಪ ಬಕ ಪಾಡುವ ರೀಲ್ಸ್ ಪಾಡಿ ಪೋಸ್ಟ್ ಮಂತಿದೆ ಒಂದು ಫೋಟೋ ಪಾಡಿ ಅಂತ ಅನ್ಪ ಪಂಡ ಬರ್ತದೆ ಆ ಬಕ ಪರೊಂದಿ ಈತಿ ಲೈಕ್ಸ್ ಬರ್ತದೆ ಈತಿ ಕಮೆಂಟ್ಸ್ ಇಂಚ ಬರ್ತದೆ ಕೆಲವರ ಕಮೆಂಟ್ಸ್ ಎಡ್ಡೆ ಇಪ್ಪುಂಡು ಅವೇನ್ ಗಡಿ ಗಡಿ ತೂಕ ಬಂದ್ಲ ಹಾಕೊಂಡು ಗಡಿ ಗಡಿ ಪನ್ಕ ಬಂದ್ಲ ಹಾಕೊಂಡು. ಓಕೆ ಎಂಚ ಈ ರೇಂಜ್ ತೂಪರ್ ಕಮೆಂಟ್ಸ್ ಆಯ್ ಪಂಡ ಮಾತ್ರ ಆನ್ ಇನ್ಸ್ಟಾಗ್ರಾಮ್ ಪ್ರಿಜ್ಜಿ ವೆರಿ ಗುಡ್. ಅಂಜನ ಇನ್ಸ್ಟಾಗ್ರಾಮ್ ಇಜ್ಜಂದನೆ ಒಂಜಿ ಹೀರೋಯಿನ್ ಅಲ್ಪದ ಹೀರೋಯಿನ್ ಆಯ್ತೀನಿ ಅನ್ನೆರ್ದು ಮೆಗ್ದಿ ರೈಸಿನಿ ಐನ್ ಪನ್ನಡ ಬರ್ಚಾನೆ ಇನ್ಸ್ಟಾಗ್ರಾಮ್ ಅರಿಜರಾನ ಇನ್ಸ್ಟಾಗ್ರಾಮ್ ಬಾರಿ ಮಲ್ಲ ಹೀರೋಯಿನ್ ಅಂದಿತ್ತೆ ಏತ ವೀರೆ ಖುಷಿ ಆತಿ ನಾವು ಇದ ಮಟ್ಟ ರೀಲ್ಸ್ ಡಿರೆ ಎಂಕ್ ಇಡಮ್ ಅವೇ ಕೋಡೆದ ಪಸವ ಬಕ ಎಂಕ್ ಮಸ್ತ್ ಇಷ್ಟ ಪಂಡ ಎಂಕ್ಲ ಮೂಜಿ ಮೋನೆನೆ ಆ ಮಸ್ತ್ ಇಷ್ಟ ಎಂಕ್. ಓಕೆ ಐಟ್ ಬಕ ದಪ್ಪ ದಪ್ಪೆತ್ ಓಕೆ ಐಟ್ ಮೋನೆ ಚೇಂಜ್ ಇತ್ತು ದಪ್ಪೆತ್ತ ಮಸ್ತ್ ಅಂಚ ಐಕೆ ಖುಷಿ ಆನಿರೆ ಎಂಕ್ ಅವ ಇಷ್ಟ ಮಸ್ತ್ ಬಕ ತೂವರಲ್ಲ ಓಕೆ ಅವ ಎಂಕ್ಲ ಫಸ್ಟ್ ರೀಲ್ಸ್ ಆತೆ ಕುಡಂಜನೆ ಮಲ್ಪಜರ ಡ್ಯಾನ್ಸ್ ದಲ್ಲ ಆಯಲ ಡ್ಯಾನ್ಸರ್ ಆಯ್ ನೆಕ್ ಎಂಟ್ರಿ ಆತಿಜರ ಇಜಿ ನೆಕ್ ಬರ್ಪಜೆ ಆಯ್ ಪಂಡ ಆಯನ ಒಂಚ ಬೇದ ಡ್ಯಾನ್ಸ್ ಬಕ ಬೇಲ ಅಂಚ ಬಿಸಿ ಈ ರೇಂಜ್ ಎಜುಕೇಶನ್ ಒಲ್ಪ ಮತ ಮಲ್ತಾರೆ ದಾದ ಮಲ್ತಾರೆ ಎನ್ನ ಒಂದು 10th ಮುಟ್ಟ ಬೆಸೆಂಟೆಡ್ ಓಕೆ ಯಾನು PU ಗಣಪತಿ ಮಂತೀನಿ ಹಂಪನ್ ಕಟ್ಟೆ ಗಣಪತಿ ಅಲ್ಪ ಮಂತೀನಿ ಚಿನೆ ಗಣಪತಿ ಪಂಡ ಗಣಪತಿ ಕಾಲೇಜ್ ಜೂನಿಯರ್ ಕಾಲೇಜ್ ಬಂಡ ಅಂಚಿನ ಕಾಪಿಗಾಡ್ ಸರ್ ಅಕ್ಲು ಪಡಿಲ್ ಸರ್ ಮುಲ್ಪ ಕಲ್ತೀನಿ ಓಲು ನಮ್ಮ ಗೋರಿಗುಡ್ಡೆ ಕಾಪಿಗಾಡ್ ಸರ್ ಮತ್ತೆ ಅಲ್ಪನೆ ಕಲ್ತೀನಿಗೆ ಒಂಚು ಮಲಮಲ್ಲ ಕಲ ಪಂಡ ಇತ್ತೇನೆ ಮೈನ್ ಜೂನಿಯರ್ ಕಾಲೇಜ್ ಪಾಪದಾಗ್ಲೆ ಎಂದಿತ್ತೀನಿ ಅವೆ ಪಾಪದಾಗ್ಲೆ ಎಂದಿತ್ತ ಕಾಲೇಜ್ ಅವೆ ಅಂಚಾದವು ಬಾರಿ ಎಡೆ ಮಸ್ತ್ ಸಪೋರ್ಟ್ ಮಲ್ತೊಂತೀರ ಅಲ್ಪ ಇವನ್ ನಮ್ಮ ಬೇರೆಗೆರೆಗೆ ನಮ್ಮ ಗೋಪಿನಾಥ್ ಭಟ್ರು ಅಕ್ಲ ಮಂಗಲ್ಪಾಡಿದ ಅಕ್ಲು ಅಂಚಿನಕ್ಲು ಮತ್ತೆ ಮಸ್ತ್ ಜನ ಅಲ್ಪ ಇತ್ತೀರ. ಸೊ ಅಂಚಾದ ಏನಕ್ಕೆ ಏನೊಂದಿತ್ತೆ ದೇವಣ್ಣ ಮಸ್ತ್ ಸಪೋರ್ಟ್ ಮಲ್ಪನ ಅಲ್ಗಿತ್ತೀರಿ. ಇವನ್ ನಮ್ಮ ಫೇಮಸ್ ಕವಿಕ್ಲೈನ ವಾಮನಂದ ಅವರ ಮಿಸ್ ಚಂದ್ರಕಲಾನಂದ ಅವರ ಮೇಡಮ್ ಆರು ಪ್ರಿನ್ಸಿ ಆದಿತ್ತೀರಲ್ಪ. ಸೊ ಮಸ್ತ್ ಜನ ಮಸ್ತ್ ವರ್ಷ ಅಲ್ಪ ಬೇತೆ ಬೇತೆ ಪ್ರೋಗ್ರಾಮ್ ಎಜುಕೇಶನ್ ಲೆಡ್ ಉಂಡು ಮಸ್ತ್ ಎಸ್ 100% ಲೆಕ್ಚರರ್ ನಕಲ ಅವಾರ್ಡ್ ಅವ್ಲ್ ಬೇಲೆ ಮನ್ಪು ನಕಲ ಪೂರ ಎಡ್ಡೆಲ್ಲೇ ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆ ಮುಂದುವರಿತೆ ಸಣ್ಣ ವಿರಾಮದ ಬಳಿಕ. ವಿರಾಮದ ಬಳಿಕ ಮತ್ತೆ ಕಲಾವಿದ ಸರಣಿ ಕಾರ್ಯಕ್ರಮದ ನೂತನ ಸಂಚಿಕೆಗೆ ಆತ್ಮೀಯವಾದಂಥ ಸ್ವಾಗತ. ಈ ದಿನ ನಮ್ಮ ಜೊತೆ ಇರುವವರು ಮಂಗಳೂರಿನ ಬಳ್ಳಾಲ್ ಬಾಗ್ನ ಅಣ್ಣ ತಂಗಿ ಜೋಡಿ ಅದ್ಭುತವಾದಂಥ ರೀಲ್ಸ್ ಕಲಾವಿದರು. ಅವರನ್ನ ಮತ್ತೊಮ್ಮೆ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸಿಕೊಳ್ತಾ ಇದ್ದೇನೆ. ಕಾಲೇಜ್ ಬೋಂದುಪ್ನ ರೀಲ್ಸ್ ಮಲ್ದೆ ಟ್ರೆಂಡ್ ಕಾಲೇಜ್ ಕಾಲೇಜ್ ಇಡ್ದ ಪನೊಂದಿತ್ತೆ ರೀಲ್ಸ್ ಮಲ್ಪದ ಅಂದ್ ಬನ್ನಗ ಅಲ್ಲ ಬೊಲ್ಲಿ ಬಟ್ಟಲ ಆರತಿ ಬತ್ತನು ಬೊಲ್ಲಿ ಬಟ್ಟಲ ಆರತಿ ಬತ್ತನು ಪನೊಂದಿತ್ತೀರಿ ಬನ್ನ ಪನ್ಪುನು ಆಲ್ ಬೊಲ್ಲಿ ಬಟ್ಟಲ್ ದಾಲ್ ಕುಡಂಜಿ ಕೇನೋ ಪರ್ಟಿಕ್ಯುಲರ್ ದಾದ ಬಂಡ ಸಾರಿನ ಮಸ್ತ್ ಪ್ರಿಪೇರ್ ಮಂತೊಂದು ಪರ್ದ ಏನ್ ಪ್ರತಿ ರೀಲ್ಸ್ ಗಳಿಗೆ ಜಾಸ್ತಿ ಸಾರಿನ ಪ್ರಿಪೇರ್ ಮನ್ಪಾರ ಅದ ಏನ್ ಟ್ರೆಡಿಷನ್ ಪಂಡದ ಒಂಜಿ ಟ್ರೆಡಿಷನ್ ಪಂಡ ಬೊಕ್ಕಲಿಗೆ ಸಾರಿ ಪಂಡ ಇಷ್ಟ ಎಂಕ್ಲ ಬೊಕ್ಕ ಸಾರಿ ಡಿಪ್ಪನ ಎಂಕು ಇಷ್ಟ ಇಲ್ಲ ಪಂಡ ಇಲ್ಲಿ ಸಾರಿ ತುಂಬಲ್ಲ ಓ ಅಂದಿತ್ತೆ ಅಣ್ಣ ತಂಗಿಯರ ಸಂಬಂಧ ಜನ್ಮ ಜನ್ಮಗಳ ಅನುಬಂಧ ಅಂಚಾದ ನಿತ್ಯ ಓಕೆ ರೀಲ್ಸ್ ಪನ್ನೆ ವಿಕಾಸ್ ಟೋಟಲ್ ಅದು ಒಂಜಿ ಒಂದು ಅನ್ಎಕ್ಸ್ಪೆಕ್ಟೆಡ್ ಜರ್ನಿಯ 10 ಇಂಚನೆ ಆವುಡ್ ಬಂದಿತ್ತೀನ ಇದು ಅನ್ಎಕ್ಸ್ಪೆಕ್ಟೆಡ್ ಜರ್ನಿ ಫಸ್ಟ್ ಸ್ಟಾರ್ಟಿಂಗ್ ಮಂತಿನಿ ಮೂಜಿ ಮೋನೆ ಹಿಡ್ದು ಐಬೊಕ್ಕ ಕ್ಯಾಂಪ್ ಆಂಡ ಇದು ಮೂಜಿ ಮೋನಿ ವೈರಲ್ ಆಂಡ ದಾಯನ ತುಳು ಸಾಂಗ್ ಮನ್ಪೆರೆ ಬಲ್ಲಿ ಮಸ್ತ್ ಉಂಡು ಇತ್ತ ಬೈತಾಂಚಿ ಇತ್ತಿನ ಬೇಯ್ತ ಕನ್ನಡ ಇಪ್ಪುಂಡು ಅಥವಾ ಹಿಂದಿ ಇಪ್ಪುಂಡು ಬೇಯ್ತ ಇಂಗ್ಲೀಷ್ಲ ಇಪ್ಪುಂಡು ಅವು ನಾರ್ಮಲ್ ಮನ್ಪ ಇಜಿನಲ್ಲ ಮನ್ಪರ ನಮ್ಮ ಡಾನ್ಸ್ ಅಂಚಿಂಚಮ
ತುಳುದಾಯ ಮನ್ಪರೆ ಬಲ್ಲಿ ಮಸ್ತ್ ಓಲ್ಡ್ ಸಾಂಗ್ಸ್ ಮದು ಉಂಡತ ನಮ್ಮ ತುಳುಡು ಫಸ್ಟ್ ಪಡ ತುಳುನಾಡು ಫಸ್ಟ್ ಪುದರ್ ಪಡಕ ಬಕ್ಕ ಬಾಕಿದ ಕಡೆಗೆ ಪೋಯಿ ಕನ್ನಡ ಬೊಕ್ಕ ಮನ್ಪುಗ ಫಸ್ಟ್ ತುಳುಡು ತುಕ ತುಳುತ ಜನದಕ್ಕೆ ನಮ್ಮ ರೆಕಗ್ನೈಸ್ ಮನ್ಪಡೆ ಅಂದ್ರೆ ತುಳು ಸಾಂಗ್ ಟ್ರೈ ಮಾಡ್ತೀನಿ ಮಸ್ತ್ ಮಸ್ತ್ ಸಾಂಗ್ ಮಂದೆ ಜನಕ್ಕೆ ಲೈಕ್ಲ ಮಂದೇರಿ ಅಕ್ಕಲ ಒಂದಿರ್ದ ಆದ್ರೆ ಏನ ಇತ್ತು ಫಾಲೋವರ್ಸ್ ಜಾಸ್ತಿ ಆಕ್ಚುಲಿ 2000 ಇತ್ತಿನ ಆ ಹೊಸ ಭಾಗದ ಆದ್ರೆ 10K ಮುಟ ಬತ್ತು ನಾವು ಅಂದೆ ಆಯ್ಕೆ ಫಸ್ಟ್ ನಮ್ಮನ ತುಳು ಪ್ರಿಫರೆನ್ಸ್ ಬಕ್ಕ ಬಾಕಿದ ಆಂಡ ಮುಂಜಂತ ಸತ್ಯ ನಮ್ಮ ಒಂಜಿ ಎಡ್ಡೆ ಇಂಟೆನ್ಷನ್ ಇದು ಹೂ ಬೇಲೆ ಮಂತಲ್ಲ ರೆಸ್ಪಾನ್ಸ್ 100% ಬರ್ತದೆ ಬಟ್ ನಮ್ಮ ಟೈಮಿಗೂ ನಮ್ಮ ವೇಟಿಂಗ್ ಲಿಸ್ಟ್ ಉಡುಪುವ ನಮ್ಮ ಸೀಟ್ ಬಂದ ಮುಟ್ರೆ ನಾವು ಕಾಪೋಡ ಮಂತೋದು ಪೋಡು ಅದೇ ಓಕೆ ಇಂದು ಬುಡ್ದು ಬೇತೆ ನಿಕ್ ಇನ್ಸ್ಟಾಗ್ರಾಮ್ ಬೇತೆ ಲ್ಯಾಂಗ್ವೇಜಸ್ ಎಲ್ಲ ಒಂದು ಸಾಂಗ್ಸ್ ಮಾಡ್ತಾರೆ ಬೇದೆ ಕನ್ನಡ ಮಂದ ಬಕ್ಕಿಂಜ ಡಾನ್ಸ್ ಮನ್ಪೆ ಪ್ರೊಫೆಷನಲ್ ಡಾನ್ಸ್ ಮಂತಂದಿಲ್ಲ ಫ್ಯಾಲ್ಕನ್ಸ್ ಡಾನ್ಸ್ ಕ್ರೀಡ್ ಡಾನ್ಸರ್ ಅದ್ಲ ವರ್ಕ್ ಮಂತಂದಿಲ್ಲ ಅನ್ಸ ಬೇತೆ ಡಾನ್ಸ್ ಮನ್ಪುವ ಇಜಿನ ಇಂಚನೆ ಕನ್ನಡ ಇಂಗ್ಲಿಷ್ ಜಾಸ್ತಿ ಮನ್ಪು ತುಳುವೆ ಜಾಸ್ತಿ ಯಾನಿಜ್ಜಿ ಐ ಒರಿಯೆ ಯಾನ್ ತುಳುಟ್ರಿ ಮಾತ್ರ ಇದು ಪಕ್ಕ ತುಳುಕು ನಮಸ್ಕಾರ ಮಲ್ಲ ಸೊಲ್ಮೇಡಿ ಅಂಚ ಅದು ಒಂಜಿ ಇರ್ನ ಸ್ಪೆಷಲ್ ಒಂಜಿ ಇಂದುಂಡತ್ ಇಂಟ್ರೆಸ್ಟ್ ಐಕೊಂಜಿ ಎಂಕಲ್ನ ಹ್ಯಾಟ್ಸ್ ಆಫ್ ಬೊಕ ಆಕ್ಚುಲ್ ಪಂಡ ಕಮೆಂಟ್ಸ್ ತೂನಾಗ ನಿಕ್ಲಿ ಇದು ಇಷ್ಟ ಪಂಡ ಮಲ್ಲ ಪ್ರಪಂಚ ಐಟಿ ಏರು ಆ ದೇಶದ ಕ್ಲಿಯರ್ ತಿಕ್ಕೊಂಡು ಏರ್ ತೂಪೇರ್ ನಂಗೆ ಅಂದ ಬೇತೆಕ್ಲ ಕಮೆಂಟ್ ಬಿನಿ ಎಂಚ ಬೈತನ ನಮ್ಮ ತುಳು ಜನ ಬಿಡುದು ಬೇತಕಲ್ ಬರ್ತನ ಕಮೆಂಟ್ಸ್ ಬೇತಕಲ್ ಕನ್ನಡದಕಲ್ ಮಂತಿತ್ತೇರು ಕನ್ನಡದಕಲ್ ನಮ್ಮ ಮೂಜಿ ಮೋನೆ ಅಂಚೆ ಕನ್ನಡಲ ಒಂಜಿ ಸಾಂಗ್ ಉಂಡತೆ ಆಕಲ್ ಮಂತಿತ್ತೇರು ನಿಕಲ್ ಎಂಕಲ್ ಕನ್ನಡದಕಲ್ ಆಂಡಲ ಈ ಒಂಜಿ ವೆಸ್ಟರ್ನ್ ಜನರೇಷನ್ ಆಡುಟು ನಿಕಲ್ ಒಂಜಿ ದೇಸಿ ವಿಡಿಯೋಸ್ ಉಂಡತ ಅವೆಂತು ಎಂಗ್ಲ ಖುಷಿ ಕನ್ನಡದಕಲ್ ಮಸ್ತ್ ಜನ ಕಮೆಂಟ್ ಮಂತಿತ್ತೇರು నేను ಕನ್ನಡಲ ದಾಯ ನಿಕಲ್ ಫೋಕ್ ಸಾಂಗ್ ಮನ್ಪುಜರ್ ಪದಲ ಮಸ್ ಕೇಂದೇರು ಕನ್ನಡಲ ಫೋಕ್ ಸಾಂಗ್ ಏ ಮನ್ಪುಗ ಫಿಲ್ಮಿ ಸಾಂಗ್ ಬುಡ್ಕ ಫೋಕ್ ಸಾಂಗ್ ನಂದು ನವೀನ್ ಮಿತ್ ಕನಕ ಫಸ್ಟ್ ಬಕ್ಕ ಬಾಕಿದ ಮನ್ಪುಗ ಸತ್ಯ ಈ ಫೋಕ್ ಸಾಂಗ್ ಪನ್ಪುನ ಎಂಚ ಗೊತ್ತಂದ್ರೆ ಅವು ಲೈಫ್ ಲಾಂಗ್ ಅವಂದು ಐಕ್ ಎಂಡ್ ಪನ್ಪಿನ ಹೆಚ್ಚಿ ಇತ್ತ ನಮ್ಮ ಫಿಲ್ಮ್ಗೆ ತೊಂಡಾಂಡ ಇರೆಗೆ ಮೆಲೋಡಿ ಒಂಜಾತ ನಂಗೆ ರೇಪ್ ಅವಲ ದುಂಬುದ ಸಾಂಗ್ಸ್ ಅಂತ ಏಪಗಲಿ ಸಾರ್ವಕಾಲಿಕ ಅದರ ಹೆಚ್ಚಿ PB ಶ್ರೀನಿವಾಸ್ ಸರ್ ಉಪ್ಪು SP ಸರ್ ಉಪ್ಪು ಅಂಚನೆ ಜೇಸ್ವರ್ ಸರ್ ಉಪ್ಪು ಅಕ್ಕಲ್ ಜಾನಕಮ್ಮ ಸುಶೀಲಮ್ಮ ವಾಣಿಜ್ಯರಾಮ್ ಮುಕ್ಕಲು ಮಾತ ಪನ್ನ ಪದ್ಯಗಳು ఉండదు ಐಕ್ ಏಪಗಲು ಸಾವುಚ್ಚು ಆಡ ಇಟ್ಟೆ ಟ್ರೆಂಡ್ ಈ ಆಲೋಚನೆ ಮಂತಾಡ ಪದ್ಯలు ಒಂಜಿ ಟರ್ಮ್ ಮುಟ್ಟ ಹಿಟ್ಟ ಪುಂಡು ಬೊಕ್ಕ ಮರತು ಪುಂಡು ಪುರಂಜಿ ಬಸಕು ಜಾನಪದ ಅಂಚ ದಯಪಂಡು ಪ್ರತಿಯೊರನ ಮನಸ್ಸಿಟ್ಟು ಪುಟ್ಟುಡು ಬಾಯಿಡು ಬೈದಿನ ಮನಸ್ಸಿಡು ಇತ್ತಿದ ಬೈದಿನ ರಾಗಲು ಪುರ ಅಪ್ಪಗನೆ ಕ್ರಿಯೇಟ್ ಆತೀನಿ ಪ್ರತಿಯೊಂದು ನಮ್ಮ ಕಂಡದಪ್ಪನ ಪನ್ನ ಓಬೇಲೆ ಪದ್ಯದ ಲೆಕ್ಕ ಮಾತಲ್ಲ ಜನಪದವಾದ ಬತ್ತಿನ ಇರಬೇಕ ಜನಪದ ಡಿಂಚಿನ ಪಂಡ ಇರೆಗ್ ಮ್ಯೂಸಿಕ್ ಬೀಟ್ ರಡ್ಡು ಏತ್ ಇಂಪಾರ್ಟೆಂಟಾ ಸಾಹಿತ್ಯಲ ಆತೆ ಇಂಪಾರ್ಟೆಂಟ್ ಭಾರಿ ಇಂಪಾರ್ಟೆಂಟ್ ಉಪ್ಪು ಸಾಹಿತ್ಯ ಅಂಚೆ ಅದು ಜನಪದವಾಗಿ ನಾವು ಏಪಲ ಉಂಡ ಲಾಂಗ್ ಟರ್ಮ್ ಉಪ್ಪು ಅಂಚೆ ನಾವು ಸೊ ಇತ್ತೆ ನಾನೊಂದು ದಾದ ನಿಕ್ಲ ಯೋಚನೆ ಉಂಡು ದಾದ ಮಲ್ತಂಡ ಆ ಒಂದುಂಡು ಅದು ನೆಟ್ಟೆ ಕಂಟಿನ್ಯೂ ಈಜಿಪ್ಟ್ ಸಾಂಗ್ ಉಂಡು ಪರತ್ ಸಾಂಗ್ ದೀತ ಪರತ್ ಓಲ್ಡ್ ಬ್ಲಾಕ್ ಅಂಡ್ ವೈಟ್ ಸಾಂಗ್ ಕೆಲವು ದೀತ ಮಲ್ಪೋಡು ಪಂದ್ ತುಕ ಜನಕ್ಲೆ ಇಷ್ಟಾಪುಣ ಜಗೋತೇಜಿ ಇಷ್ಟಾಪುಲಕ ಮಲ್ಪುವ ಎಂಗ್ಲ ಪ್ರಯತ್ನ ಎಂಗ್ಲ ಮಲ್ಪುವ ಆಬ್ವಿಯಸ್ಲಿ ಈತ ಮುಗೆ ಕೊಡ್ತೇನೆ ನನ್ನೆಲ್ಲ ಮುಗೆ ಕೊರ್ಪೇರು ಪಂಪೇರು ಗ್ಯಾರಂಟಿ ಎಂಗ್ಲಿಗೆ ಉಂಡು ಇಂಚಿನ ಟ್ರೆಂಡ್ ಮಸ್ತ್ ಇಕ್ಲ ಪಾಸ್ ಆತನ ಬೊಕದಲ್ಲ ಸಮಸ್ಯೆ ಸಮಸ್ಯೆ ಓಕೆ ವಿನಿತಾ ನನ್ನ ದಾದ ಬೇದ ಕಲ್ಪೊಡುಂದಲ್ಲ ಉಂಡ ಡಿಗ್ರಿ ಬುಡ್ದು ಬೇತದಾದ ಇಂಟ್ರೆಸ್ಟ್ ಉಂಡಿರಿ ಡಿಗ್ರಿ ಬುಡ್ದು ಹೆಂಗ್ ಫ್ಯಾಷನ್ ಡಿಸೈನಿಂಗ್ ಮನ್ಪೋಡುಂದಿತ್ತು ಓಕೆ ಐಟ್ ಇಂಟ್ರೆಸ್ಟ್ ಮಸ್ತ್ ಉಂಡು ಓಕೆ ಕ್ಯಾಂಪನಿ ಕೇವಲ ಡ್ಯಾನ್ಸಿಂಗ್ ಬುಡ್ದು ಬೇತ ಊಜಲ್ಲ ಕಲ್ತೊಂದುಲ್ಲಾರ ಸಿಂಗಿಂಗ್ ಇದ ಸಿಂಗ್ ಮಲ್ಪೋರ ಸಿಂಗ್ ಅದ ಪನ್ಪೆ ಅವು ಪಲ್ಲೆ ಭಾವನ ಪದ್ಯ ಒಂಜಿ ಪಲ್ಲೆ ರಡ್ಡನ ಕೋಡದ ಪಸಬ ಐತ ಪದ್ಯ ಹೆಡ್ಲೈನ್ ಪಾಟ್ ಕೋಡೆದ ಪೊಸಬಾವೆ ಬರೊಂದುಲ್ಲೇರು ಅಟ್ಟಾದ ಮಿತ್ತುಡು ಕುಲ್ಲದ ಮಂಗೆ ಮಲ್ಪೋಡು ಅಟ್ಟಾದ ಮಿತ್ತು ಕುಲ್ದು ಮಂಗೆ ಮಲ್ಪೋಡು ಕೋಡೆದ ಪೊಸಬಾವೆ ಬರೊಂದುಲ್ಲೇರು ಅಟ್ಟಾದ ಮಿತ್ತುಡು ಕುಲ್ಲದ ಮಂಗೆ ಮಲ್ಪೋಡು ಅಟ್ಟಾದ ಮಿತ್ತುಡು ಕುಲ್ಲದ ಮಂಗೆ ಮಲ್ಪೋಡು ಇರು ಸ್ವರಜ್ಜಿ ಪನ್ಪರ ಈ ಸ್ವರಜ್ಜ ನೀತ್ ಪೋರ್ಲ್ ಪನ್ಪರ ಸ್ವರ ಐತ ನೆಂಚಂದ ಇರು ಡ್ಯಾನ್ಸ್ ಆಲ ಪದ್ಯ ಪನ್ಪೆ ಅಂದ ಓಕೆ ವೆರಿ ಗುಡ್ ಡ್ಯಾನ್ಸ್ ದಂಜಿ ಪಲ್ಲೆ ಹೆಂಚ ಡ್ಯಾನ್ಸ್ ಮಾಡಿ ನಮ್ಮ ಇತ್ತೆ ಒಂದು ಫ್ಯಾಲ್ಕನ್ಸ್ ಡ್ಯಾನ್ಸ್ ಇಂಚನೆ ಹಾಬಿ ಅದು ಸ್ಟಾರ್ಟ್ ಮಾಡಿ ಹಾಬಿ ಆದಿ ಫಸ್ಟ್ ನಾನು 6th ಸ್ಟ್ಯಾಂಡರ್ಡ್ ಏನು ಮೆಗ್ದಿನಕ್ಲೆ ಕಲ್ಪ ಸ್ಟಾರ್ಟ್ ಮಾಡ್ತೀನಿ ಮೆಗ್ದಿನಕ್ಲೆ ಕಲ್ಪವೆ ಎಂಗ್ಲ ಕಸಿನ್ಸ್ ಗ್ಯಾಂಗ್ ಉಂಟು ಮಲ್ಲ ಐಟ್ ಒಂಜಿ ನಮ್ಮ ಒಂಜಿ 10 to 12 ಮೆಂಬರ್ಸ್ ಕಸಿನ್ಸೇ ಉಲ್ಲ ಫುಲ್ ಅಕ್ಲೆ ಮಾಡಿ ಇಲ್ಲದಲ್ಪ ಡ್ಯಾನ್ಸ್ ಕಲ್ಪವೆ ಅಂಚ ಅದು ಬೊಕ್ಕ ಡ್ಯಾನ್ಸ್ ಕ್ಲಾಸಸ್ ಸೇರ್ನಿ ಫ್ಯಾಲ್ಕನ್ಸ್ ಡ್ಯಾನ್ಸ್ ಕ್ರೀಪ್ ಅಂತ ಒಂಜಿ ಡ್ಯಾನ್ಸ್ ಕ್ಲಾಸ್ ಅಡೆಗೆ ಸೇರ್ನಿ ಇತ್ತು ಒಂಜಿ ಸೇರ್ದು 5 ವರ್ಷ ಆಂಡ್ ಅವಲೆ ಶೋಸ್ ಮಾದೀಪನ ಪೋಪೆ ಅನ್ಸ ಅಣ್ಣೆ
ಮೆಗ್ಗೆ ಮೆಗ್ಗೆ ಇತ್ತೆ ಆ ಮೆಗ್ಗೆ ಸಿಸ್ಲಿಂಗ್ ಡಾನ್ಸ್ ಕ್ಲಾಸ್ ಬಂದೊಂದು ಅವ್ರು ಮತ್ತೊಂದಿತ್ತೆ ಸದ್ಯಗೂ ಡ್ರಾಪ್ ಮಂದೆ ಬೇಳೆದ ಒಂದೇಕೋಸ್ಕರ ಆನ್ಯುವಲಿ ಅದು ನಿಖಿಲ್ ಪ್ರೋಗ್ರಾಮ್ ಮಸ್ತ್ ಕೊರ್ಪರ್ ನಿಖಿಲ್ ಕೊರ್ಪು ಐನ್ಸ ಒಂದು ಬುಡ್ದು ಬೇತೆ ಹಾಬೀಸ್ ಅದ ಬೇತೆ ಬೇತೆ ಡ್ರಾಮಾ ಆತನ ಬೇತದಲ್ಲ ನಾನು ಸಿಂಗಿಂಗ್ ನಿಂತ ಆರ್ಕೆಸ್ಟ್ರಾ ಇಂಚಿನದಲ್ಲ ಪೂಪರ ಡ್ರಾಮಾದ ಬಗ್ಗೆ ಅದ ಇಂಟ್ರೆಸ್ಟ್ ಉಂಡಾ ಉಂಡು ಬಟ್ ಎಂಗ್ಲಿಗೆ ಅಂಚಿತ್ತ ಒಯ್ಕ್ಲ ಸೇರಿದ ಆಪರ್ಚುನಿಟಿ ಎಲ್ಲ ಇಜ್ಜಿ ಕಾಲೇಜ್ ಮತ್ತೆ ಮಂತೊಂದಿತ್ತ ಆತಿ ಡ್ರಾಮಾ ನಾಟಕ ಒಂದು ಮತ್ತೆ ಮಂತೊಂದಿತ್ತ ಪಂಡ ಫೋಕ್ ಡಾನ್ಸ್ ಆವಡ್ ಡ್ರಾಮಾ ಆವಡ್ ಯಕ್ಷಗಾನ ಅಂಚ ಮಂತೊಂದಿತ್ತ ಕಾಲೇಜ್ ಟೈಮ್ ಬಾಕಿ ಇಂಜ ಕಾಲೇಜ್ ಆಯ್ಬೊಕ್ಕ ಇಜ್ಜಿ ಡಾನ್ಸ್ ಮಸ್ತ್ ಸಪೋರ್ಟ್ ಉಂಟು ಆರ್ಟ್ಗಳ ಮಸ್ತ್ ಸಪೋರ್ಟ್ ಉಂಟು ಅಲ್ಪ ಅಂತ ನಾನು ಮಸ್ತ್ ಟೈಮ್ ಕೇಂದೆ ದೇಬಣ್ಣ ಇಂಕಲ ಫ್ರೆಂಡ್ ಸರ್ಕಲ್ ದಾಕಲ್ಲ ಕಬಡ್ಡಿ ಪೂರ ಯೂನಿವರ್ಸಿಟಿನ ರೆಪ್ರೆಸೆಂಟ್ ಮಲ್ತಿನ ಅಂಚನಕಲ್ ಮಸ್ತ್ ಏನಿತ್ತು ಕಬಡ್ಡಿಗೆ ಮಸ್ತ್ ಸಪೋರ್ಟ್ ಯಕ್ಷಗಾನಗಲ ಆರ್ ದಿನಕರ ಪಚ್ಚನಡಿಯಿಂದ ಒಂಜಿ ಲೆಕ್ಚರ್ ಇತ್ತು ಅಂದಂದ ಅರೆಡ್ದೆ ಎಂಕ್ಲಿಗ್ಲ ಆರೆ ಎಂಕ್ಲಿಗ್ ಮಂದಿನಿ ಓಕೆ ಅರೆಡ್ದೆ ಎಂಕ್ಲಿ ಜಾಸ್ತಿ ಕಲ್ತಿದಿಲ್ಲ ದಿನಕರ ಪಚ್ಚನಡಿ ಬಗ್ಗೆ ಹೆಂಗ್ ಗೊತ್ತುಂಡ ಎಡ್ಡೆ ಯಕ್ಷಗಾನ ಕಲಾವಿದ ಡಾಕ್ಟರೇಟ್ ಮಲ್ದೇರು ಸೊ ನೆತ್ತ ಬಗ್ಗೆ ಎಲ್ಲ ಮಸ್ತಿ ಅನ್ಕೇಂದ ದೇಬಣ್ಣ ಅಕಲ್ ಕಾಲೇಜ್ ಪಂಡ ಖಾಲಿ ಎಜುಕೇಶನ್ ಮಾತ್ರ ಸೀಮಿತ ಆಗ್ತವೆ ಬೇತ ಫೈನ್ ಆರ್ಟ್ಸ್ ಬಗ್ಗೆ ಎಲ್ಲ ಮಸ್ತ್ ಸಪೋರ್ಟ್ ಮಾಡ್ಬೇರು ಓಕೆ ಇದು ಆರ್ ಪಂಡೇರು ಇತ್ತೆ ಪದ್ಯ ಪಂಡಜಿಂದ ಈರ್ನ ಸಮಸ್ಯೆ ನಂಚಾದ ಈರೊಂಜಿ ಓಲ ಈರ್ನ ಫೇವ್ರೆಟ್ ರೀಲ್ಸ್ ತಾನೆ ಬೋಡುಂದು ಎಂಕ್ ಖುಷಿ ಆಯ್ನ ಓಲ ರೆಡ್ ಪಾರ್ದನ ಫೆಡ್ ಕಂಗಿಲ್ಲ ಎಸ್ ಮಸ್ತ್ ಖುಷಿ ಆನೆ ಮಾಯಿಡೆ ಬತ್ತಿಂಡೋ ಮಾಯಿದಾ ಪುನ್ನಮೆ ಮಾಯಿದಾ ಪುನ್ನಮೆಂದು ಕೊಡೆರ್ದೋಡುದಿನ ಕೊಡೆರ್ದು ಇನೇ ಮುಟ್ಟವನದೋಡುದಿನ ಕೊಡೆರ್ದು ಇನಿ ಮುಟ್ಟ ಕಂಗಿಲೋಡೆದಿನ ಇದು ಬಹುಶಃ ಕಂಗೀಲು ಪನ್ಪನು ಇನಿತ ದಿನೊಟ್ಟಿ ಅಂತೂಪೆ ಕಾಲೇಜ್ ಜೋಕ್ಲೆ ಮಸ್ತ್ ಟ್ರೆಂಡಿಂಗ್ ಆತು ಮಸ್ತ್ ಖುಷಿದ ವಿಷಯ ದಾದ ಪಂಡ ಒಂದು ಟೈಮ್ ಆಂಡ್ ಮುಗಿಂಡು ನನ್ನ ಇಜ್ಜಿ ಕಂಗೀಲ್ ಇಜ್ಜಿ ಬೊಕ ಆಟಿಗಳಂಜದ ಇಜ್ಜಿ ಅವು ಇಜ್ಜಿ ಇಂದು ಇಜ್ಜಿ ಪನ್ನೊಂದು ಟೈಮ್ ಉಡೆ ಐಕೊಂಚ ಪಿರ ಒಂಜಿ ಹೊಸ ಸ್ಪರ್ಶ ತಿಕ್ಕನು ಕಾಲೇಜ್ ಐಕೋಸ್ಕರ ಕಲ್ಪವನಾಕ್ಲಿಂದೇ ಬತ್ತೇರು ಈವನ್ ದಾದ ಪಂಡ ಐಕ್ ಸುರುಕಾದ್ಯಾನ್ ಮೋನಾಳಿವರೆಗೆ ಒಂಜಿ ಹ್ಯಾಟ್ಸಪ್ ನೋಡು ಮಾತ ದೇಶದ ಬೇತೆ ಬೇತೆ ಜನಪದೀಯ ನೃತ್ಯ ಮಾತ ಕಲ್ಪನಂಚಿನಾಗ ಲೆತ್ತದ ಕಲ್ಪಾರ ಮಂತೇರು ಅಲ್ಪ ಕಲ್ಪಾರ ಇಂಚಿಪ ನಮ್ಮ ಅಂಚಿದ ಕಾಲೇಜ್ ದಕ್ಲದಾದ ಮಂತೇರು ಬಂಡ ಕಾಲೇಜ್ ಫೆಸ್ಟ್ ಪೂರ ಪಿಲಿವೇಶ ಕಂಗೀಲ್ ಆಟಿಗಳಂಚಿದ ದಿನ ಮಾತ ಸುರು ಮಂತೇರು ಜಾಸ್ತಿ ಫೋಕೆ ಆತ ಫೋಕ್ ಆತ ದಯ ಪಂಡ ಅವೊಂಜಿ ಖುಷಿತ ವಿಷಯ ಮಸ್ತ್ ಬೇಜಾರ ಅಂತ ದಯಪಂಡ ಹೆಚ್ಚಿನಕ್ಲೆ ಗೊತ್ತುಜಿ ಪಂಡ ಜವನೇರು ಇನಿಕ್ಲ ಯಕ್ಷಗಾನ ಉಳ್ಳೇರು ನಾಟಕ ಉಳ್ಳೇರು ಜನಪದ ನೆಟ್ಟ ಬಗ್ಗೆ ಮಲ್ಪೇರು ಪಿಲಿವೇಶದ ಬಗ್ಗೆ ಉಳ್ಳೇರು ಒಬ್ರು ಕೆಲವರು ಗೊತ್ತುಜಿ ಒಲ ಕುಲ್ಲು ಪನ್ಪೇರು ದಾಲ ಜವನೇರು ಮಾತ್ರ ದಾಲ ಬುರ್ಚಾಕ್ಲಿ ಗಾಲಿ ಅವು ಬೋಡೆ ಅವು ತಪ್ಪು ದಯಪಂಡ ನಿಖಲ್ ತೂತು ಜಾರ ನಿಖಲ್ ಇದೆ ನಿಖಲೆಂಚ ತುಳುತ ಓಲ್ಡ್ ಸಾಂಗ್ ಪನ್ಪಾರ ಇತ್ತೆ ಓಲ್ಡ್ ಸಾಂಗ್ದ ಬಗ್ಗೆ ನಿಖಲೆಂಚ ಮಸ್ತ್ ಇಷ್ಟ ಪನ್ಪಾರ ಅಂಚನೆ ನಮ್ಮ ಓಲ್ಡ್ದ ಬಗ್ಗೆ ಇಷ್ಟ ಪನ್ಪನಕ್ಲಿ ಮಸ್ತ್ ಜನ ಒಳ್ಳೇರು ಇರ್ಬೋದು ಅಷ್ಟು ಒಂತ ಜನ ಅಪ್ಪೋ ಸಬ್ಬೇರು ಅದೇ ಒಳ್ಳೇರು ಖಂಡಿತ ದೇವ ಮಹಾತ್ಮೆಗೆ ನಿಖಲ ಒಂಜರ್ ಸರ ರಡ್ ಸರ ಜನ ಏನ್ ಸರ್ತಿದೆ ನಿಖಲ ಬಲ್ಲಾಲ್ ಬಾಗಡೆ ನೆಲ ಕಡೆ ವರ್ಷ ನಿಖಲ್ ಅಲ್ಪ ಉರ್ವ ಸ್ಟೋರು ಉರ್ವ ಮಾರ್ಕೆಟ್ ಅಲ್ಪ ಮಾರಿಗುಡಿ ಈ ವ್ಯಾಪ್ತಿ ಸಾಧಾರಣ ಆತ ಅಲ್ಪ ಇಡೀ ಆಟ ಪದ್ರಾಡ ಆಟ ಆಡು ಬೈಕ್ಲ ಜನ ಇಜ್ಜಿಂದಿ ಒಂಜರ್ ಸಾವಿರ ಜನ ಆಪು ಒಳ್ಳೆಯ ಇಂಟ್ರೆಸ್ಟ್ ಏರಾಗಲಿ ಇಜ್ಜಿಂದ ಎಂಕಲ್ನ ಇತ್ತಂಜಿ ನಾನು ವರ್ಕ್ ಲೋಡು ನಂಗೆ ಟೈಮದ ಪ್ರಾಬ್ಲಮ್ ಇಲ್ಲಿ ಬುರ್ದು ಪೋಪ್ಲಾಗ ಜಂಚಿನ ಪುರ ಸಮಸ್ಯೆ ಉಂಟು ಬಟ್ ಖುಷಿತ ವಿಷಯ ಓಕೆ ಸೀದಾ ಕುಡೊಂಜಿ ವಿಷಯದಾದ ಬರ್ಪಂಡ ಈ ರೀಲ್ಸ್ದ ಬಗ್ಗೆ ನಿಖಲೆಗೆ ಒಂದು ಇನ್ಸ್ಟಾಗ್ರಾಮ್ಡು ಒಂಜಿ ಕಲಾವಿದಗೆ ಪ್ಲಸ್ ಆರ್ ಮೈನಸ್ ದಾದ ಅಂದೇನು ನೋಡಿ ಪ್ಲಸ್ ದಾದ ಪಂದ್ ಗೊತ್ತಿಜ್ಜಿ ಒಂಜಿ ಖುಷಿ ಆದ ಪಂಡ ಲೈಕ್ಸ್ ಬರ್ಪುಂಡು ಕಮೆಂಟ್ಸ್ ಬರ್ಪುಂಡು ಜನಕ್ಕೆ ಇಂಚ ಪುಗರ್ ಗುರಿತಿ ಸಾವಿರ ಒಂಜಿ ಬೊಕ ಇಂಚ ಒಂಜಿ ಎಡ್ಡೆಡ್ಡೆ ಪಾತೆರ ಪನ್ಪೇರು ಗೊತ್ತಾಂಡೆ ಒಂಜಿ ಇಂಚಿನ ಮಂತೊಂದುಲ್ಲಾರ ಅದ ಎಂಕ್ಲಿ ಈತಡೆ ಕೇಂದಿತ್ತಜ ನಿಖಿಲೆನ್ ತೆರಿಪದ ಕೊರಿಯಾರ ಅಂಚಿದ ಮತ್ತೆ ಕಮೆಂಟ್ಸ್ ಬರ್ಪುಂಡು ಮೈನಸ್ ದಾದ ಪಂಡ ಕೆಲವರಿಗೆ ಎಡ್ಡೆ ಮಂತಿನಲ ಆಪುಜಿ ಮಂತಿಜಿಂಡಲ ಆಪುಜಿ ಕೆಲವರಿನ ಬ್ಯಾಡ್ ಕಮೆಂಟ್ಸ್ ಲ ಬೈದಿತ್ತು ಅವಿನ ಪಂತ ಅಂದ್ ಬೋಡು ಅಂದ್ ಬಿತ್ತು ಬೇರೆ ಬೋಡು ಅಂದ್ ನಂಗೆ ದಾದ ಪಂಡ ಅವು ಎಡ್ಡೆಡ್ ಪನ್ಪೇರ ಹಾಲ್ದು ಪನ್ಪೇರ ಎಂಗ್ಲಿಗೆ ಗೊತ್ತುಚ್ಚು ಆಂಡ ಒಂಜಿ ಖುಷಿದಿಲ್ಲೆ ನಿಖಲ್ನ ಡ್ಯಾನ್ಸ್ ತೂತೇರಂದ ತೂತೇರದ ಆಗ್ಲಿ ತೂತೇರಂದ ನಾನು ಓಕೆ ಮಿಸ್ಟೇಕ್ ಉಪ್ಪು ಎನ್ನ ದೃಷ್ಟಿಕೋನ ಬೇತೆ ಆರ ದೃಷ್ಟಿಕೋನ ಬೇತೆ ಈರ್ನ ದೃಷ್ಟಿಕೋನ ಬೇತೆ ಈರ್ ತೂಪಿನ ಸ್ಟೈಲ್ ಬೇತಪ್ಪ ಈರ್ನ ಥಿಂಕಿಂಗ್ ಬೇತಪ್ಪ ಬಟ್ ಸರಿ ನೋ ದಟ್ ಒಂದು ಸ್ವಲ್ಪ ಜನಕ್ಕೆ
ಆ ಸೈಡ್ ಓಕೆ ಅಂದ 10 ಜನಕ್ಕೆ ಓಕೆ 10 ನಾಟ್ ಓಕೆ ಅಂತ ಬರ್ಬೋದು ಖುಷಿ ಪಡೆಯೋಡು ನಾವು ಬಟ್ ಮಿಸ್ಟೇಕ್ಸ್ ಇತ್ತು ನಾಡ ಜೆನ್ವಿನ್ ಆಂಡ ಕಮೆಂಟ್ ಇಸ್ ಜೆನ್ವಿನ್ ನಮ್ಮ ಒಂಚೂರು ಸುಧಾರ್ತದೆ ಓಕೆ ಇರೇ ಏನ್ ಚಾನ್ಸ್ ಉಂಡಿತ್ತೆ ಇರೇ ಇನ್ಸ್ಟಾಗ್ರಾಮ್ ಇಚ್ಚಾರು ಅನ್ನೆ ಪನ್ನಾನೆ ಸತ್ಯ ಇರೇ ಅಂದೆ ಯಾಬಕಕ್ಕೆ ವಿಡಿಯೋ ಸೆಂಡ್ ಮನ್ಪೆಂಕು ವಿಡಿಯೋ ಸೆಂಡ್ ಮನ್ಪೆಂಕು ಈ ರೀತಿ ಹೊಸತ್ತು ನಮ್ಮ ನಡಿ ಇಲ್ಲ ಇಲ್ಲಿ ಪನ್ಪನ ಇಲ್ಲ ಸುತ್ತಮುತ್ತ ನಿಕ್ಲಿಯರ್ದ ಅವ್ರ ಏರಣ್ಣ ಇನ್ಸ್ಪಿರೇಷನ್ ಜೊತೆ ಇರಲ್ಲ ಇಲ್ಲದಲ್ಪ ರೀಲ್ಸ್ ಪಣ್ಣ ಇಲ್ಲ ನೀರ್ನ ಗುರ್ತಾರೆ ನೆಟ್ ಮತ್ತೆ ನಿಕ್ಲಿತೆ ಬೇತೆ ಏನಿಗ್ಲಿ ರೀಲ್ಸ್ ಮಲ್ತೊಂದಿಲ್ಲ ರಥ ಓಕೆ ಎಂಕ್ಲೆಗೆಲ್ಲ ರೀಲ್ಸ್ ಮಲ್ಪಡು ದಾದ ಮಲ್ಪೊಲಿ ಅಂಚ ಪನ್ಪುಜೇರು ಅಂಡ ನಿಗಲ್ ರೀಲ್ಸ್ ಮನ್ಪುನ ಎಂಕಲ್ ರೀಲ್ಸ್ ಮನ್ಪುನ ಪಂಡ ಪಿದೆ ಇಲ್ಲದ ಜಾಲ್ಡ್ ಮನ್ಪುನು ಸುತ್ತಮುತ್ತ ಒಂದು ಓದಿಪ್ಪೇರು ಎಂಕಲ್ ಮನ್ಪುನ ಎಂಕಲ್ ಆತಿಗೆ ಪಂಡ ಸಪರೇಟ್ ಇಲ್ಲ ದುಲಾಯಿ ಮನ್ಪುನತ್ತೆ ಎಂಕಲ್ ಜಾಲ್ಡೆ ಮನ್ಪಿನಿ ಹೋಯ್ ಮಪ್ಪಲಿ ಮತ್ತ ಓದಿ ಇಪ್ಪೇರು ಲೈಟಿಂಗ್ ಎಡ್ಡಪ್ಪನ ಜಾಲ್ಡೆ ದೊಂಬು ಗೆಡ್ಡ ಬರ್ ಐತೆ ಮಾತ್ರಿಗಳ ಗೊತ್ತಾದ ನಿಡಿ ಫುಂದೇಕೆ ಅಂಚ ಪನ್ಪೇರು ಅಲ್ಪ ಸೌಂಡ್ ಗೆಂಡ ಅಂದಾವದ ಅದನ್ನ ವಿಕಾಸ ಎಲ್ಲ ಕುಂದಪುರದ ಆದ್ರೆ ಮನ್ಸ ಬೊಕ ಪನ್ಪೇರು ನಿಕ್ಲ ಮತ್ತೆ ಶೇರ್ ಆಪುಂಡು ವಿಡಿಯೋ ಎಂಗ ತೂಂದೆ ಇಪ್ಪ ಎಡ್ಡೆ ಮಲ್ಪುವಾರು ಪನ್ಪೇರು ನಿಕ್ಲ ಕುಡ್ಲಡು ಫೇಮಸ್ ಆತ ರಡ್ಜನ್ ಅಣ್ಣ ಮಿಗ್ದಿನಕಲ್ ಅಂತ ಎಡ್ಡೆಲ್ಲ ಬರಿಗೆ ಕೆಲವರು ಚೂರು ಕೆಲವು ಅವು ಇಪ್ಪುಡೆ ಅದೇ ಅವು ಇಪ್ಪುಡೆ ಇರಲ್ಲ ಇಲ್ಲ ಕೈತಲ್ ತಗೊಂಡು ಇವಾಗ ಇಂಚ ಎಡ್ಡೆಲಿ ಇಪ್ಪು ನಾಮೆ ಹಾಳಲ್ಲ ಇಪ್ಪು ಸೂಪರ್ ತೊಂದರೆ ಬಟ್ ನಂಗೆ ಸಪೋರ್ಟರ್ಸ್ ನೆರೆ ಕರೆ ಮನ್ಪುನ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ನಂಗೆ ಮಸ್ತ್ ಇಂಪಾರ್ಟೆಂಟ್ ದಯಪಂಡ ಇರೇಗ ಇನ್ನಿತ್ತ ದಿನ ಟೆಂಜನ್ ಫ್ರೆಂಡ್ ಸರ್ಕಲ್ ನಮ್ಮ ನೇಪಲ ನಮ್ಮ ಜಾಸ್ತಿ ಶೇರ್ ಮಲ್ಪನಾಗಲೇ ಫ್ರೆಂಡ್ ಸರ್ಕಲ್ ಫ್ರೆಂಡ್ ಸರ್ಕಲ್ ನಮ್ಮ ಮಿತ್ತು ಖುಷಿಟೇ ಮಲ್ಪಿಯದಲ್ಲ ಅಭಿಜಂಕ್ಲೆ ಶೇರ್ ಮಲ್ಪ ಪಂಡ ಆಡ್ ಒಂಜಿ 10 ಗ್ರೂಪ್ ಉಪ್ಪುಂಡು ಕೂಡೊಂಜಿ ಈತೊಂಜಿ ಗ್ರೂಪಲ್ಲಿ ಉಪ್ಪುಂಡು ಓವರಾಲ್ ಅದೊಂದೊಂದು ಎಡ್ಡೆ ನಿಖಲ್ನ ಸಾಧನೆ ಅಂದು ಎಂಕ ಖುಷಿದಾದ ಬಂಡ ನಿಖಲ್ ಸ್ಟುಡಿಯೋ ಬರ್ತಾರೆ ಒಂಜಿ ಆತ್ ಬರ್ತು ನಿಖಲ ಗಮ್ಮತ್ ಟೈಮ್ ಒಂಜಿ ಎಡ್ಡೆ ಬಂಡ ನಿಖಲ ಅನುಭವಲು ನಿಖಲೆ ಖುಷಿ ಆ ನಿಖಲೆ ಖುಷಿ ಆಯ್ನ ನಿಖಲ್ನ ಹೊಸ ಎಕ್ಸ್ಪೀರಿಯನ್ಸುಲು ಐತ್ಲ ಮಿತ್ ನಿಖಲ್ನ ತುಳು ಭಾಷೆ ಹಿಡಿತಿನ ಮಸ್ತ್ ಮೋಕೆ ಐಕೊಂಜಿ ಎಂಕಲ್ನ ವೀಕ್ಷಕರ್ನ ಪರವಾದ ಅಂಚನೆ ಸ್ಪಂದನ ವಾಹಿನಿದ ಪರವಾದ ನಿಖಲೆ ವಿಶೇಷವಾಹಿನಿ ಕೃತಜ್ಞತೆ ಕೊರೊಂದಿಲ್ಲ ಸೊ ಇದ ಮುಟ್ಟ ಬರ್ತಾರೆ ನಿಖಲ ಒಂಜಿ ಆತ್ ಪಾತಿರಲ್ಲ ಮಾತ್ರ ಕೇಂಡ ಎಂಕಲ್ ಸೊ ಈ ಕಾರ್ಯಕ್ರಮ ಬರ್ತೇನೆ ನೀ ಇರಿಗೆ ಏನು ಫೀಲ್ ಆಗ ಖುಷಿ ಆಡ್ ಫಸ್ಟ್ ಕ್ಯಾಂಪ್ ಬಂದಿತ್ತ ಇಲ್ಲಿ ಮೆಸೇಜ್ ಮನ್ಪುನಾಗನೆ ಮೆಸೇಜ್ ಬಂದಿತ್ತು ಮೇ ಬಿ ಎಪ್ಪದ ಅದನ್ನು ಗೊತ್ತಿಜ್ಜಿ ಮೆಸೇಜ್ ಬಂದಿರು ತೂಕ ಬೊಕ್ಕ ಇನ್ನ ಕಾಲ್ ಬತ್ನ ಅವೆಲ್ಲ ಪಂಡ ಬೇಲೆ ಡಿತ್ಪುನಾಗ ಇನ್ನ ಕಾಲ್ ಬತ್ತಿನ ಆಕ್ಚುಲಿ ಆ್ಯಂಡ್ ಡ್ಯೂಟಿ ಡಿಪ್ನಾಗ ಫ್ರೀ ಮತ್ತು ಡ್ಯೂಟಿ ಪಾತಿರಿ ಅವಾಗ ಪಂಡ ಅವಾಗ ನಿಮ್ಮಲ್ಲಿ ಕಾಲ್ ಬಂತ ಅಕ್ಕ ಕಾಲ್ ಬತ್ತಿಂಡು ಎಲ್ಲ ಬರೋಡಿಗೆ ನಾವು ಪೋಯಿ ನಾವನ್ನ ಫಸ್ಟ್ ಇಂಟರ್ವ್ಯೂ ಆತ ಅದು ಖುಷಿ ಆಡ್ ಮಸ್ತ್ ಅಲ್ತಿರ್ದು ಇಡೇ ಮುಟ್ಟ ಬರ್ಪಿನ ಒಂಜಿ ರೀಲ್ಸ್ ಮಂದಿ ಇಡೇ ಮುಟ್ಟ ಬರ್ಪಿನ ಪಂಡ ಒಂದು ಮಲ್ಲ ಖುಷಿ ಎಂಕಲ ಖುಷಿ ಆಂಡ್ ದಾಯ್ ಪಂಡ ಬೇರೆಗ್ಲ ಗೊತ್ತುಜ್ಜಿ ಎಷ್ಟು ಜನ ಗೊತ್ತೇ ಮೊಬೈಲ್ ಇಪ್ಪನಕಲ್ ತುಬ್ಜರತೆ ರೀಲ್ಸ್ ಏರಣ ಪಂದ್ ಇಪ್ಪನಕಲ್ ತೂದಿಪ್ಪೇರ ಆಕಲ ರೀಲ್ಸ್ ಮನ್ಪೇರಿಗೆ ಅಂಚ ಗೊತ್ತಿಪ್ಪುಂಡು ಇತ್ತೊಂಜಿ ಎಂಕ್ಲೇನಿಂತ ಇಂಚ ಬರಲ್ಲ ಎತ್ತದು ತೂಪನಗ ಮುಕುಲು ಅಕ್ಕಲತ್ತ ಎಂಕಲ್ ತೂದಿತ್ತ ಆನಿ ಅವರ ಪಂದಿತ್ತ ಇಲ್ಲದ ಟಿವಿ ಹಿಡ್ಕುಲು ಒಂದು ತೂನಾಗ ಎಂಕ್ಲೆಗ್ಲ ಖುಷಿ ಆಪುಂಡು ನಾ ಎನ್ನೆಲ್ಲದಕ್ಲೆ ನಾನು ಟಿವಿ ಹಿಡ್ತು ಒಂದಲ್ಲೇರು ಫ್ಯಾಮಿಲಿ ದಕ್ಲು ಪೂರ ಟಿವಿ ಹಿಡ್ತು ಫ್ರೆಂಡ್ಸ್ಲು ಅಂಚ ಖುಷಿ ಆಪುಂಡು ಎಪ್ಪುನಾಗ ಹಿಡಿದಿಲ್ಲ ನಿಖಲ್ ಬತ್ತಿನ ಎಂಕ್ಲೆಗ್ಲ ವೀಕ್ಷಕರಿಗ್ಲ ಮಸ್ತ್ ಖುಷಿ ವೀಕ್ಷಕರೇ ನೋಡಿದ್ರಲ್ಲ ಇದು ಈ ವಾರದ ಕಲಾವಿದ ಸಂಚಿಕೆಯ ಬಹಳಷ್ಟು ವಿಶಿಷ್ಟ ಸಂಚಿಕೆ ಅಂತಲೇ ಹೇಳಬೇಕು ಯಾಕಂದರೆ ನಮ್ಮ ಜನಪದೀಯ ಸೊಗಡನ್ನು ಅದರಲ್ಲೂ ತುಳು ಭಾಷೆಯಲ್ಲಿ ಇದುವರೆಗೂ ಕೇಳದಿರುವಂತಹ ಅನೇಕ ಹಾಡುಗಳನ್ನು ಮತ್ತು ಅನೇಕ ಜಾನಪದ ಹಾಡುಗಳನ್ನು ತಮ್ಮ ರೀಲ್ಸ್ ಮುಖಾಂತರ ಅದನ್ನು ಪರಿಚಯಿಸುವಂಥ ಮತ್ತು ಅದಕ್ಕೆ ಮತ್ತಷ್ಟು ಮೆರುಗನ್ನು ನೀಡುವಂಥ ಕೆಲಸವನ್ನು ಮಾಡ್ತಾ ಇದ್ದಾರೆ ಈ ಅಣ್ಣ ತಂಗಿಯವರು ಇವರಿಗೆ ಮತ್ತೊಮ್ಮೆ ನಮ್ಮ ಈ ಕಾರ್ಯಕ್ರಮ ಬಂದಿದ್ದಕ್ಕೆ ಅಭಿನಂದನೆಗಳನ್ನು ಧನ್ಯವಾದಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ ಹೀಗೆ ಬರ್ತಾ ಇರಿ ಇನ್ನಷ್ಟು ಕಾರ್ಯಕ್ರಮಗಳನ್ನು ನೀಡ್ತಾ ಇರಿ ನಿಮ್ಮ ಕನಸುಗಳೆಲ್ಲ ನನಸಾಗಲಿ ಜೊತೆಗೆ ಇನ್ನಷ್ಟು ಪಾಪ್ಯುಲರ್ ಆಗಿ ಇನ್ನಷ್ಟು ಒಳ್ಳೊಳ್ಳೆ ರೀಲ್ಸ್ಗಳು ನಿಮ್ಮಿಂದ ಬರಲಿ ಅನ್ನೋದೇ ನಮ್ಮ ವೀಕ್ಷಕರ ಪರವಾಗಿ ಮತ್ತು ನಮ್ಮ ಸ್ಪಂದನ ವಾಹಿನಿ ಪರವಾಗಿ ನಮ್ಮ ಹಾರೈಕೆ ನಮಸ್ಕಾರ ವೀಕ್ಷಕರೇ ನೋಡಿದ್ರಲ್ಲ ಕಲಾವಿದ ಸರಣಿ ಕಾರ್ಯಕ್ರಮದ ಈ ವಾರದ ನೂತನ ಸಂಚಿಕೆ ರೀಲ್ಸ್ ಅಣ್ಣ ತಂಗಿಯರು ಅದ್ಭುತವಾದಂಥ ಮಾತುಗಳನ್ನು ಆಡ್ತಿದ್ರು ತುಂಬ ಮುದ್ದಾಗಿ ಮಾತಾಡ್ತಾರೆ ಯಾಕೆ ಅಂದರೆ ಸಂಪೂರ್ಣವಾಗಿ ಮನಸ್ಸಿಂದ ಮಾತಾಡುವಂಥ ಮಾತುಗಳದು ಬಹಳಷ್ಟು ಖುಷಿಯಾಗುತ್ತೆ ಅವರಿಗೂ ಖುಷಿ ಇದೆ ಈ ಒಂದು ಇಂಟರ್ವ್ಯೂನಲ್ಲಿ ಭಾಗವಹಿಸಿದ್ದಕ್ಕೆ ಕಲಾವಿದ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿದ್ದಕ್ಕೆ ಅವರ ಅನಿಸಿಕೆಗಳನ್ನು ಹಂಚಿಕೊಳ್ಳೋದಕ್ಕೆ ಒಂದು ಒಳ್ಳೆಯ ವೇದಿಕೆಯನ್ನು ಸ್ಪಂದನ ವಾಹಿನಿ ಅವರಿಗೆ ಕೊಟ್ಟಿದೆ ಅನ್ನೋದು ಅವರ ಅನಿಸಿಕೆ ಹಾಗೆ ನಮಗೊಂದು ಹೆಮ್ಮೆ ಇದೆ ಒಂದು ಒಳ್ಳೆಯ ಕಲಾವಿದರನ್ನು ಇವತ್ತು ಈ ಸಂಚಿಕೆ ಮೂಲಕ ಪರಿಚಯಿಸಿದ್ದೀವಿ ಅನ್ನೋದು ನಮಗೊಂದು ಹೆಮ್ಮೆ ಇದೆ ಹೀಗೆ ಮತ್ತೊಬ್ಬ ಅದ್ಭುತ ಕಲಾವಿದರ ಜೊತೆ ಮುಂದಿನ ವಾರ ಬರ್ತೀನಿ ಅಲ್ಲಿವರೆಗೆ ನೋಡ್ತಾ ಇರಿ ಸ್ಪಂದನ